ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ಮೋದಲೊಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ಬಂದ ವಿಘ್ನಗಳ ಕಳೆ ಗಣನಾಥ ದೇವ ಬಂದ ವಿಘ್ನಗಳ ಕಳೆ ಗಣನಾಥ ದೇವ ಬಂದ ವಿಘ್ನಗಳ ಕಳೆ ಗಣನಾಥ ವಂದಿಪೆ ನಿನಗೆ ಗಣನಾಥ ಮಂಗಳ ಮುರುತಿ ಗುರು ರಂಗ ವಿಠಲನ ಪಾದ ಹಿಂಗದೆ ಬಜಿಪೆ ದೇವ ಗಣನಾಥ ಮಂಗಳ ಮುರುತಿ ಗುರು ರಂಗ ವಿಠಲನ ಪಾದ ಹಿಂಗದೆ ಬಜಿಪೆ ದೇವ ಗಣನಾಥ ಹಿಂಗದೆ ಬಜಿಪೆ ಭೂ ಗಣನಾಥ ವಂದಿಪೆ ನಿನಗೆ ಗಣನಾಥ ಮೋದಲೊಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ಮೋದಲೊಂದಿಪೆ ನಿನಗೆ ಗಣನಾಥ ಅದೇ ರೀತಿ ಸ್ವಾಮೀಜಿ ಮುಕ್ತೇಶ್ವರಯ್ಯನ ಸಚ್ಚಿದಾನಂದ ಬೇರೆಲ್ಲ ಸ್ವಾಗತ ಮಾಡೋದಿಲ್ಲ ಬೇರೆಗೆ ಗೋಪಾಲ್ ಬೇರೆ ಬರ್ತದೆ ಹೂಕೊಂಡು ಸ್ವಾಗತ ಮಾಡ್ಕೊಂಡು ಅಂತ ಕೇಳೋದಿಲ್ಲ. ಅದೇ ರೀತಿ ಬಿರೋಜಿ ಮುಕ್ತೇಶ್ವರಯ್ಯನ ಅದೇ ರೀತಿ ಹೆಂಗಲ್ಲ ಮುಕ್ತೇಶ್ವರಯ್ಯನ ರಾಮದಾಸ್ ಸನ್ಮಾನನು ಪಡೆಯರು ಪುಣ ನಮ್ಮ ಈ ಕ್ಷೇತ್ರದ ದೈವಪಾತ್ರಿಲು ಅವೇರಕ ತುಳು ಅಕಾಡೆಮಿದ ಅಧ್ಯಕ್ಷರಾದ ಆಯ್ಕೆಯಾದ ನಂಗೆ ಭಾರಿ ಸಂತೋಷ ದಯಬಂಡ ನಮ್ಮ ದೈವದ ಒಂದು ಪ್ರೇರಣೆ ಮಾಡಿ ದಯಬಂಡ ಎಂಕೆಲ್ಲ ಈ ಒಂಜಿ ಕ್ಷೇತ್ರಡು ಆದಿ ವರ್ಷದಿಂದ ಒಂಜಿ ಮಲಯಾಳ ಚಾಮುಂಡಿ ದೈವಗಳ ಅವೇ ರೀತಿ ವೈದ್ಯನಾಥ ದೈವಗಳ ಮೂಲು ನೇಮೋತ್ಸವ ನಡತೊಂದುಂಡು ಭಾರಿ ಆತು ಕಲೆ ಕಾರ್ಮಿಕರು ಈ ಒಂಜಿ ದೈವದ ಸಾನ್ನಿಧ್ಯ ಉಂಡು ಆ ದೈವದ ಸಾನ್ನಿಧ್ಯನೇ ಇನಿ ಎಂಕ್ಲೆ ತುಯರೆ ಬೋಡುಂಡ ದಯಾನಂದ ಕತ್ತಾಲ್ ಸಾರ್ ಇನಿ ಒಂಜಿ ಅಧ್ಯಕ್ಷರಾತೇರು ಬಂಡ ಎಂಕೆಲ್ಲ ಮುಲ್ತ ಅಪ್ಪನ ಸಹಕಾರ ಅಂದ್ರೆ ಎಂಕಲ್ ಪಣಿಯಾರೆ ಭಾರಿ ಭಾರಿ ಆತು ಸಂತೋಷ ಆಗ್ಬೋದು. ಅದೇ ರೀತಿ ಮನೋಜ್ ಮುಕ್ತೇಶ್ವರ ಎಂಗ್ಲ ಉಮೇಶ್ ಕುಲಾಲ್ ಮೇರ್ಲ ಎಂಗ್ಲ ಗೆಳೆಯರ ಬಳಗದ ಒಂದು ಸದಸ್ಯರಾದ ಎಂಗ್ಲ ಅವೇ ರೀತಿ ಮಹಿಳಾ ಸೇವಾ ಸಮಿತಿದ ಅಧ್ಯಕ್ಷರೇನ ಕೋಟೆಕಾರಿ ಪಟ್ಟಣ ಪಂಚಾಯತ್ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರೇನ ಅವೇ ರೀತಿ ಮಲಯಾಳ ಕೋಡಿ ಗೆಳೆಯರ ಬಳಗ ಮಲಯಾಳ ಕೋಡಿದ ಅಧ್ಯಕ್ಷರೇನ ಅವೇ ರೀತಿ ವಿಶಾಲಾಕ್ಷಿ ಶಾಂತ ಕಣ್ಣೀರ್ ತೋಟ ಬೇರೆಗೆ ಬಂಧುಗಳೇ, ಪ್ರಜ್ವಲಿಸಿದ ಬೆಳಕು ನಮ್ಮೆಲ್ಲ ಬಾಳಿನ ಅಂಧಾನುಕರಣಗಳನ್ನು ತೊಲಗಿಸಲಿ, ಉಚ್ಚ ನೀಚ ಭೇದವ ಅಳಿಸಿ ದೂರಗೊಳಿಸುವ, ರೊಚ್ಚು ರೋಷ ನೀಗುತ್ತ ಬಂದು ಭಾವ ಬೆಳೆಸುವ, ಅಚ್ಚಿಜ್ಞಾನ ದೀವಿಗೆ ಸುತ್ತ ಬೆಳಕ ಬೀರುವ, ಕೆಚ್ಚಿನಿಂದ ಮುಂದೆ ಸಾಗಿ ಬರದಿ ಗುರಿಯ ಸೇರುವ ಎಂಬ ಆ ಮಾತನ್ನ ನೆನಪಿಸಿಕೊಳ್ಳುತ್ತಾ ನಮ್ಮೆಲ್ಲ ಕಾರ್ಯಕ್ರಮವು ಯಶಸ್ಸಿನ ಉತ್ತುಂಗವನ್ನೇ ಇರಲಿ ಎಂಬುದೇ ನಮ್ಮೆಲ್ಲರ ಆಶಯ ಕೂಡ ಬಂಧುಗಳೇ. ಹೇಳಿದ್ರೆ ಕಳೆದ 7 ವರ್ಷಗಳಿಂದ ನಮ್ಮ ಆರಾಧ್ಯ ಮೂರ್ತಿಯಾಗಿರುವಂತಹ ಶ್ರೀ ಮಲಯಾಳ ಚಾಮುಂಡಿ ದೇವಸ್ಥಾನದಲ್ಲಿ ನರ್ತನ ಸೇವೆಯನ್ನ ಮಾಡಿ ನಮ್ಮಿಂದ ಇಡೀ ಕಣ್ಣೀರು ತೋಟ ಪರಿಸರದವರಿಂದ ಒಂದು ಸನ್ಮಾನವನ್ನು ಸ್ವೀಕರಿಸ್ತಾರೆ ಎಂಬುದು
ಅದನ್ನು ನೋಡುವ ಭಾಗ್ಯ ನಮಗಿದೆ. ಇವತ್ತಿನ ಕಾರ್ಯಕ್ರಮಕ್ಕೆ ಬಂದು ಇದುವರೆಗೆ ಪ್ರೀತಿ ಇಟ್ಟು ಬಂದಿರುವಂಥ ಎಲ್ಲ ಕಲಾ ಬಂಧುಗಳಿಗೆ ಮತ್ತೊಮ್ಮೆ ಸ್ವಾಗತವನ್ನು ಕೋರುತ್ತಾ, ಬಂಧುಗಳೇ, ದಯಾನಂದ ಜಿ ಕತ್ತಲ್ ಸರ್ ಅವರು ದೇಶ ವಿದೇಶಗಳಲ್ಲಿ ಕಾರ್ಯಕ್ರಮವನ್ನು ನೀಡಿದ್ದಾರೆ ಅಂತ ಹೇಳಿದರೆ ಅವರ ವಿದ್ವತ್ತು ಏನು, ಅವರ ಆ ಮಾತಿನ ವೈಖರಿ ಏನು, ಅದರಲ್ಲಿರುವ ಸಂಸ್ಕಾರ ಸಂಸ್ಕೃತಿ ನಮ್ಮಲ್ಲಿ ಹೇಗೆ ಮುಟ್ಟುತ್ತವೆ ಎಂಬುದಕ್ಕೆ ಅವರ ಮಾತಿನ ವೈಖರಿಯ ಸಾಕ್ಷಿ. 92.7 ಬಿಗ್ FM ನಲ್ಲಿ ಬೆಳಗ್ಗಿನ ಕಾರ್ಯಕ್ರಮ ನೀಡಿ ನಮ್ಮೆಲ್ಲರನ್ನ ಎಚ್ಚರಿಸುವ ಸಂದೇಶವನ್ನು ಕೊಡುವಂಥ ಕಾರ್ಯಕ್ರಮ ಇದೆ. ಅದಕ್ಕೆ ನಿಮ್ಮೆಲ್ಲರ ಪರವಾಗಿ ಮತ್ತೊಮ್ಮೆ ಅವರಿಗೆ ಅಭಿನಂದನೆ ಸಲ್ಲಿಸುತ್ತಾ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾಗಿರುವಂಥ ಈ ಸಂದರ್ಭದಲ್ಲಿ ಅವರನ್ನ ಸನ್ಮಾನಿಸಿ ಅಭಿನಂದಿಸುವ ಕಾರ್ಯಕ್ರಮ ಇಟ್ಟುಕೊಂಡಿದ್ದಾರೆ. ಸೇವೆ ಮಾಡ್ತಿನ ಅಪ್ಪನ ಆಶೀರ್ವಾದ ಆರೆಗೆ ನಮ್ಮ ಕರ್ನಾಟಕದ ತುಳು ಅಕಾಡೆಮಿದ ಅಧ್ಯಕ್ಷರಾದ ಐಕ್ಯಾತಿರಿ ಎಲ್ಲ ಒಂಜಿ ಆರಡ ಒಂದು ವಿಜ್ಞಾಪನೆ ಪಂಡ ತುಳು ನಮ್ಮ ತುಳು ಭಾಷೆ ಎನ್ಮನೆ ಅಕಾಡೆಮಿ ಇದಕ್ಕೆ ಸೇರ್ಸಾವಳು ಪಂಡದು ಎನ್ನ ಪ್ರಾರ್ಥನೆ. ಐಕ ಆರು ಶ್ರಮ ವಹಿಸೋಳು ಮತ್ತು ಅಂಚನೆ ಆ ತುಳುದ ನಮ್ಮ ಮಾತಾಕಳಿಗಿಲ್ಲ ತುಳುದ ಕಡೆಗಿಲ್ಲ ಆಯ್ನಾತು ಪ್ರೋತ್ಸಾಹ ಮಾಡುವಂಥ ಅಂಚಿನ ಕೆಲಸ ಆವೋಡು ಪಡೆದು ಏನು ಮಾತುಗಳಿಗೆಲ್ಲ ಸ್ವಾಗತ ವಹಿಸೊಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಶ್ರದ್ಧೆಯಿಂದ ಸಮರ್ಪಿಸುವಂತಹ ಅಭಿನಂದನೆ ಅಂತ ಹೇಳಿ ತಾವು ಸ್ವೀಕರಿಸಬೇಕು ಅಂತ ಹೇಳಿ ಕೇಳಿಕೊಳ್ತಾ ಇದ್ದೇವೆ ಬಂಧುಗಳೇ. ಇದೀಗ ದಯಾನಂದ ಜಿ ಕತ್ತಲ್ ಸರ್ ಅವರು ನಿಮ್ಮ ನಡುವೆ ಒಡನಾಟ 7 ವರ್ಷಗಳಿದ್ದರೂ ಕೂಡ ಅವರ ಆ ವಿದ್ವತ್ತು ಮಾತಿನ ವೈಖರಿಯನ್ನ ಮಂಡಿಸಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾಗಿರುವಂಥ ಈ ಸಂದರ್ಭದಲ್ಲಿ ಅವರನ್ನು ಸನ್ಮಾನಿಸುವಂಥ ಒಂದು ಕಾರ್ಯಕ್ರಮ. ಇದೀಗ ಸನ್ಮಾನ ಪತ್ರ ವಾಚನ ಮೂಲಕ ಅವರ ಸಂಪೂರ್ಣ ಮಾಹಿತಿಯನ್ನು ನಮಗೆ ಕೊಡಲಿಕ್ಕಿದ್ದಾರೆ. ನಟನ ಚತುರ ಸಕಲ ಕಲಾವಲ್ಲಭ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರೂ ಆಗಿರುವ ತುಳುವಬೊಳ್ಳಿ ಶ್ರೀ ದಯಾನಂದ ಜಿ ಕತ್ತಲ್ ಸರ್ ರವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಅಕಾಡೆಮಿ ಪುರಸ್ಕೃತ ಶ್ರೀ ಗುರುವಪ್ಪ ಬಂಗೇರ ಮತ್ತು ಕರ್ನಾಟಕ ರಾಜ್ಯ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತ ಶ್ರೀಮತಿ ಭವಾನಿ ಇವರ ಮುದ್ದಿನ ಪಂಚಮ ಪುತ್ರನಾಗಿ 11ನೇ ಜುಲೈ 1976 ಗುರುಪೂರ್ಣಿಮೆಯಂದು ಜನಿಸಿ ತಮ್ಮ 10ನೇ ವರ್ಷದಲ್ಲಿ ಶ್ರೀ ಕ್ಷೇತ್ರ ಪೆರಾರ ದೈವಕ್ಕೆ ನೇಮ ಕಟ್ಟುವ ಧರ್ಮ ಕಾಯಕಕ್ಕಿಳಿದು ತಮ್ಮ 15ನೇ ವರ್ಷದಿಂದಲೇ ರಾಜನ್ ದೈವಗಳಿಗೆ ಅಲ್ಲದೆ 7 ವರ್ಷಗಳಿಂದ ಮಲಯಾಳ ಚಾಮುಂಡಿ ದೈವಸ್ಥಾನದ ಸಾನದಾಯನ ಜಾತ್ರೆ ಹಾಗೂ ಕಟ್ಟೆ ಜಾತ್ರೆಗಳಲ್ಲಿ ವೈದ್ಯನಾಥ ಮತ್ತು ಮಲಯಾಳ ಚಾಮುಂಡಿ ದೇವಿಗೆ ನೇಮವನ್ನು ಕಟ್ಟಿ ದೈವಗಳ ಸೇವೆಯನ್ನು ಸಾತ್ವಿಕತೆಯಿಂದ ಗೈದು ಕಳೆದ 2 ದಶಕಗಳಿಂದ ಸಮಾಜದ ವಿವಿಧ ರಂಗಗಳಲ್ಲಿ ಸೇವೆಗೈದು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಜನಜಾಗೃತಿ ವೇದಿಕೆ ಕದ್ರಿ ವಲಯದ ಅಧ್ಯಕ್ಷರಾಗಿ, ಸಂಸ್ಕಾರ ಭಾರತೀಯ ಲೋಕ ಕಲಾ ವಿಭಾಗದ ಸಂಘಟಕರಾಗಿ, ಪಂಬದರ ಯುವಜನ ಸೇವಾ ಟ್ರಸ್ಟ್ನ ಅಧ್ಯಕ್ಷರಾಗಿ ತಮ್ಮ ಊರಿನ ಹೆಸರನ್ನು ತಮ್ಮ ಹೆಸರಿನೊಂದಿಗೆ ಜೋಡಿಸಿ ಪ್ರಸ್ತುತ ಕತ್ತಲ್ ಸರ್ ಎಂದೇ ಪ್ರಸಿದ್ಧರಾಗಿರುವಿರಿ. ಜನಪದ ಲೋಕದ ವಿದ್ವಾಂಸರಾಗಿ ಅದೆಷ್ಟೋ ಕಾರ್ಯಕ್ರಮಗಳಲ್ಲಿ ಧಾರ್ಮಿಕ ಉಪನ್ಯಾಸಕರಾಗಿ, ಕಾರ್ಯಕ್ರಮ ನಿರೂಪಕರಾಗಿ, ಸಾವಿರಾರು ಅಭಿಮಾನಿಗಳಿಂದ ನಿರೂಪಕಗ್ರೇಸರರೆಂದು ಖ್ಯಾತರಾಗಿರುವಿರಿ. ನಾಟಕ, ಯಕ್ಷಗಾನ, ತಾಳಮದ್ದಳೆ, ಚಲನಚಿತ್ರದಲ್ಲೂ ತಮ್ಮ ಪ್ರತಿಭೆಯನ್ನು ಬೆಳಗಿದ ತಾವು ಸಕಲ ಕಲಾವಲ್ಲಭರೂ ಹೌದು. ವಿದೇಶಗಳಲ್ಲಿಯೂ ಹಲವು ಬಾರಿ ಕಾರ್ಯಕ್ರಮಗಳನ್ನು ನೀಡಿ ಜನ ಮೆಚ್ಚುಗೆ ಗಳಿಸಿರುತ್ತೀರಿ. ಪ್ರಸಿದ್ಧ 92.7 ಬಿಗ್ ಎಫ್ಎಂನಲ್ಲಿ ನಿಮ್ಮಿಂದ ಮೂಡಿ ಬಂದಿರುವ ಬೊಳ್ಳಿ ಬೊಲ್ಪು ಕಾರ್ಯಕ್ರಮ ಹಾಗೂ ನಮ್ಮ ಟಿವಿಯಲ್ಲಿ ದೈವ ನಡೆ ಕಾರ್ಯಕ್ರಮ ಸಾವಿರಾರು ಜನರ ಮೆಚ್ಚುಗೆಗೆ ಪಾತ್ರವಾಗಿದೆ. ನಿಮ್ಮ ಪ್ರತಿಭೆಗೆ ಅದೆಷ್ಟೋ ಪ್ರಶಸ್ತಿ ಪುರಸ್ಕಾರಗಳು ಒದಗಿ ಬಂದಿವೆ. ರಾಜ್ಯೋತ್ಸವ ಪ್ರಶಸ್ತಿ ಸರ್ಕಾರದ ವತಿಯಿಂದ, ಸಾರ್ಥಕ ಸೇವಾ ರತ್ನ ಪ್ರಶಸ್ತಿ, ಜನಪದ ಅಕಾಡೆಮಿ ಪ್ರಶಸ್ತಿ, ಹೀಗೆ 10 ಹಲವು ಸಂಘಟನೆಗಳು ತಮ್ಮ ಪ್ರತಿಭೆಯನ್ನು ಗುರುತಿಸಿ ಸನ್ಮಾನಿಸಿರುತ್ತೇವೆ. ಸಂಸ್ಕಾರ ಭಾರತಿ ಲೋಕ ಕಲಾವಿದ ಪ್ರಮುಖರಾಗಿ, ತುಳು ಸಾಹಿತ್ಯ ಅಕಾಡೆಮಿಯ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿರುವ ನಿಮ್ಮ ಪ್ರತಿಭೆಯನ್ನು ಗುರುತಿಸಿ ಕರ್ನಾಟಕ ಸರ್ಕಾರ ಇತ್ತೀಚೆಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾಗಿ ನೇಮಕಗೊಳಿಸಿರುವುದು ನಮಗೆಲ್ಲರಿಗೂ ಸಂತೋಷ ಹಾಗೂ ಹೆಮ್ಮೆಯ ವಿಚಾರವಾಗಿರುತ್ತದೆ. ತುಳುವಬೊಳ್ಳಿ ಎಂದೇ ಖ್ಯಾತರಾಗಿರುವ ತಾವು ತುಳುನಾಡಿನ ಮಾಣಿಕ್ಯವಾಗಿ ಬೆಳಗಿ ತುಳುನಾಡಿನ ಕೀರ್ತಿಯನ್ನು ದೇಶ ವಿದೇಶಗಳಲ್ಲಿ ಬೆಳಗಿದ ತಮ್ಮನ್ನು ಈ ಸಂದರ್ಭದಲ್ಲಿ ಸನ್ಮಾನಿಸುವುದು ನಮ್ಮ ಭಾಗ್ಯ. 8ನೆಯ ಪರಿಚ್ಛೇದದಲ್ಲಿ ತುಳು ಭಾಷೆಗೆ ಮತ್ತಷ್ಟು ಮಾನ್ಯತೆ ದೊರೆಯಲಿ ಎಂಬುದೇ ನಮ್ಮೆಲ್ಲರ ಒಕ್ಕೊರೆಯ ಆಶಯ ಕೂಡ. ಮಲಯಾಳ ಚಾಮುಂಡಿ ದೇವಸ್ಥಾನದ ಆಡಳಿತ ವರ್ಗದಿಂದ ನಿಮ್ಮೆಲ್ಲರ ಪರವಾಗಿ
ಆತ್ಮೀಯತೆಯಿಂದ ನಲ್ಮೆಯ ಉಲ್ಮೆಯ ಅಭಿನಂದನೆಗಳು. ಅದೇ ರೀತಿ ಮಹಿಳಾ ಸೇವಾ ಸಮಿತಿ ಇವರಿಂದಲೂ ಕೂಡ ನಿಮ್ಮೆಲ್ಲರ ಶ್ರೀಯುತ ದಯಾನಂದ ಜಿ ಕತ್ತಲ್ ಸರ್ ಅವರಿಗೆ ಅಭಿನಂದನೆ ನೀಡಲಿಕ್ಕಿದೆ. ನೆನಪಿನ ಕಾಣಿಕೆಯೊಂದಿಗೆ ಸನ್ಮಾನ ಪತ್ರದೊಂದಿಗೆ ಅಭಿನಂದನೆಗಳು, ಅಭಿವಂದನೆಗಳು. ಅಭಿನಂದನೆಗಳು. ಇನ್ನು ಮುಂದೆ ಗೆಳೆಯರ ಬಳಗ ಕಣ್ಣೀರುತೋಟ ಇವರಿಂದ ಸನ್ಮಾನ್ಯ ದಯಾನಂದ ಜಿ ಕತ್ತಲ್ ಸರ್ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸಲಿಕ್ಕಿದ್ದಾರೆ. ಗೆಳೆಯರ ಬಳಗ ಕಣ್ಣೀರುತೋಟ ಇವರಿಂದ ಇಡೀ ಕಣ್ಣೀರುತೋಟ ಪರಿಸರದ ಪರವಾಗಿ ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಗೆಳೆಯರ ಬಳಗದ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸಲಿಕ್ಕಿದ್ದಾರೆ. ಇನ್ನು ಮುಂದೆ ಹಲವಾರು ಸಂಘ ಸಂಸ್ಥೆಗಳು ಈ ಒಂದು ಕಾರ್ಯಕ್ರಮದ ರೂವಾರಿಗಳಾಗಿದ್ದಾರೆ. ಸೇವೆ ಎಂಬ ಯಜ್ಞದಲ್ಲಿ ಸುಮಿದೆಯಂತೆ ಉರಿಯುವ ಒಂದು ಆ ಕ್ಷಣಗಣನೆ ಎಲ್ಲ ಪ್ರತಿಭಾನ್ವಿತ ಬಂಧುಗಳನ್ನು ನಾವು ಕಾಣ್ತಾ ಇದ್ದೇವೆ. ಒಟ್ಟಾರೆಯಾಗಿ ಕಣ್ಣೀರುತೋಟ ಪರಿಸರದ ಜೊತೆಗೆ ಮಲಯಾಳಿ ಚಾಮುಂಡಿ ದೇವಸ್ಥಾನದ ಎಲ್ಲ ಕಾರ್ಯಕ್ರಮದ ಯಶಸ್ಸಿಗೆ ಎಲ್ಲ ಯುವಕರು ಕಾರಣೀಭೂತರಾಗಿದ್ದಾರೆ. ಅವರೆಲ್ಲರನ್ನು ಮತ್ತೊಮ್ಮೆ ನಾವು ಅಭಿನಂದಿಸುತ್ತಾ ಗೆಳೆಯರ ಬಳಗ ಮಲಯಾಳ ಕೋಡಿಯವರಿಂದ ನಲ್ಮೆಯ ಒಲ್ಮೆಯ ಪ್ರೀತಿಪೂರ್ವಕವಾದ ಗೆಳೆಯರ ಬಳಗದ ಅಭಿನಂದನೆ ಸ್ವೀಕರಿಸಿದ ಬಳಿಕ ನಮ್ಮ ಸ್ಥಳೀಯ ಓಂ ಸಾಯಿ ಫ್ರೆಂಡ್ಸ್ ಇವರಿಂದ ಶ್ರೀಯುತ ದಯಾನಂದ ಜಿ ಕತ್ತಲ್ ಸರ್ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸಲಿಕ್ಕಿದ್ದಾರೆ. ಆ ಬಳಿಕ ನಾರಾಯಣ ಬಂಗೇರ ದುಬೈ ಇವರ ಪರವಾಗಿ ಕೂಡ ಅಭಿನಂದನೆಯನ್ನ ಶ್ರೀಯುತ ದಯಾನಂದ ಜಿ ಕತ್ತಲ್ ಸರ್ ಅವರು ಸ್ವೀಕರಿಸಲಿಕ್ಕಿದ್ದಾರೆ. ಕಲೆಗಳಲ್ಲಿ ಪರಮ ಕಲೆ ಜೀವನದ ಲಲಿತ ಕಲೆ, ಜೀವನದ ಧಾರ್ಮಿಕ ದೈವದ ಒಂದು ಭಾಗವಾದ ಸಾರಮಾನ್ಯ ದೇವರ ಒಂದು ಶಕ್ತಿಯ ರೂಪವನ್ನು ನಂಬೊಳಿಗೆಗೆ ರೂಪ ಕೊಟ್ಟಂತಹ ದೈವನರ್ತನ ಸೇವೆಯನ್ನ ಮಾಡುತ್ತಾ ಮಲಯಾಳ ಚಾಮುಂಡಿ ದೈವದ ಪ್ರೇರಣೆಯಂತೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾಗಿ ಆಯ್ಕೆಯಾದಂತಹ ಈ ಸಂದರ್ಭದಲ್ಲಿ ಕಣ್ಣೀರುತೋಟ ಪರಿಸರದ ಸಮಗ್ರ ಭಗವದ್ಭಕ್ತರ ಸಹಕಾರದೊಂದಿಗೆ ಅಭಿನಂದನೆಗಳನ್ನು ಸ್ವೀಕರಿಸುವ ದಯಾನಂದ ಜಿ ಕತ್ತಲ್ ಸರ್ ಅವರಿಗೆ ಮತ್ತೊಮ್ಮೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇಡೀ ಕಣ್ಣೀರುತೋಟ ಪರಿಸರದ ಪರವಾಗಿ ದೈವ ಚಾಕಿರಿ ಮಾಡಿ ನಿಮ್ಮೆಲ್ಲರನ್ನ ಬೆಳಗಿನ ಹೊತ್ತಲ್ಲಿ ಸಂದೇಶವನ್ನು ನೀಡುತ್ತಾ ಬಂದಿರುವಂಥ ದಯಾನಂದ ಜಿ ಕತ್ತಲ್ ಸರ್ ಅವರನ್ನ ಅಭಿನಂದಿಸುವ ಕಾರ್ಯಕ್ರಮ ಇದು ನಮ್ಮ ಸುಯೋಗ ಅಂತ ಹೇಳಿಕೊಳ್ಳುತ್ತಾ ನಾರಾಯಣ ಬಂಗೇರ ದುಬೈ ಅವರು ಇದೀಗ ನಿಮ್ಮೆಲ್ಲರ ಪರವಾಗಿ ದಯಾನಂದ ಜಿ ಕತ್ತಲ್ ಸರ್ ಅವರನ್ನ ಪ್ರೀತಿಪೂರ್ವಕವಾಗಿ ಶಾಲು ಹೊದಿಸಿ ಅಭಿನಂದಿಸ್ತಾ ಇದ್ದಾರೆ. ಹೊಸ ಚಿಗುರು ಹಳೆ ಬೇರು ಕೂಡಿರಲು ಮರಸೊಬಗು, ನಾವೆಲ್ಲ ಹಿರಿಯರು ಕಿರಿಯರು ಒಟ್ಟಾಗಿ ಅವರನ್ನ ಅಭಿನಂದಿಸುವಂಥ ಕಾರ್ಯಕ್ರಮ ನಿಜವಾಗಿ ಕೂಡ ಒಂದು
ಗೆಳೆಯರ ಬಳಗದ ಈ ಒಂದು ಕಾರ್ಯಕ್ರಮ ಅಚ್ಚಳಿಯದ ಕುರುವಾಗಿ ಉಳಿಯಲಿ ಎಂಬುದೇ ನಮ್ಮ ಆಶಯ. ಬೇರೆ ಬೇರೆ ಸಂಘ ಸಂಸ್ಥೆಗಳವರು ತಮ್ಮ ಜವಾಬ್ದಾರಿಯನ್ನ ಯಶಸ್ವಿಯಾಗಿ ನಡೆಸಿಕೊಟ್ಟಿದ್ದಾರೆ. ಆ ಸ್ವಾತಂತ್ರ್ಯ ತಿಕ್ಕಿಯರೆ ಅವೇತೋ ಜೀವಲು ಬಲಿದಾನ ಕೊಡ್ತನೊಂದಿತ್ತಂದಾಂಡ ಆ ಬಲಿದಾನ ಕೊಡ್ತನಂಚಿತ್ತಿರ ಅವೇತೋ ಜೀವಲಡೆ ನಮ್ಮ ರಾಷ್ಟ್ರದ ಒಂಜಿ ಶ್ರೇಷ್ಠ ಪೊನ್ನೊರ್ತಿ ಇನಿ ನಮ್ಮ ಭಾರತದ ಕೀರ್ತಿನ ಐತೊಟ್ಟಿಗೆ ಈ ಭಾರತದ ನೆಲತ ಪರಂಪರೆನ ದಿಗ್ದಿಗಂತಗೂ ಪಾರಾಯನಂಚಿತ್ತಿನ ವೀರರಾಣಿ ಹಬ್ಬಕ್ಕ ನಿರಂತರ ಆರಾಧನೆ ಮಲ್ತನಂಚಿತ್ತಿನ ಆ ರುದ್ರಪಾದದ ಸೋಮನಾಥ ದೇವರಿಗೆ ನಮ್ಮ ಮಾತೆಲ್ಲ ತರತಗ್ಗಾವಡು ಎನ್ನ ದಾದನ ಪೂರ್ವಾರ್ಜಿತದ ಕರ್ಮಫಲ ಎನ್ನ ಹಿರಿಯಾಕಲು ಮಲ್ತನಂಚಿತ್ತಿನ ಧರ್ಮಫಲ ಎಂಕ್ ಅಪ್ಪೆ ಮಲಯಾಳ ಚಾಮುಂಡಿನ ಒಂಜಿ ಚಾಕಿರಿ ಅನಿರೀಕ್ಷಿತವಾದ ಒದಗದ ಬತ್ತಂಡೆ ದಾಯಿಕೆಂಡ ಎನ್ನ ಪೆರಾರ ಕ್ಷೇತ್ರದ ಎನ್ನ ಪುಟ್ಟಿನಂಚಿತ್ತನ ಊರು ಕಿನ್ನಿಮಜ್ಜಲದ ಕತ್ತಲ್ ಸಾರ್ದ ಪೆರಾರ ಕ್ಷೇತ್ರದ ಅಲ್ತಲ ಅಧಿದೈವಲ ಪಿಲ್ಚಂಡಿ ಅವೇ ಎಂಕಲ ಊರದ ಪಿಲ್ಚಂಡಿ ಮೂಲ ಮಲಯಾಳ ಚಾಮುಂಡಿ ಆದಿಪ್ಪು ನಾವು ದಾದನ ಆ ಅಪ್ಪೆ ಪೆರಾರ ಕ್ಷೇತ್ರದ್ದು ಇಡೇ ನನ್ನ ಕನತದ ಚಾಕಿರಿ ಮಲ್ಪೆರ ಅವಕಾಶ ಮಲ್ತು ಕೊಡ್ತೀರಿ. ಆ ವೈದ್ಯನಾಥೆ ಬಂಟೆ ಮೂವೇರು ಚಿತ್ತುಳ್ನ ಸೇವೆ ನಿರಂತರವಾದ ಮಲ್ತೊಂದು ಬೈದ ಅಂಚಿತ್ತಿನ ಮೂವೇರು ಸತ್ಯುಳ್ನ ಆಶೀರ್ವಾದ ನಂಗೆ ಮಾತೆರಿಗ್ಲಿ ಪಡೆ ಮತ್ತರ್ಮಿಡೆ ಬಾಲಗಾಯನಂಚಿತ್ತನ ಮಾತ ಮೊಕ್ತೇಸರಿ ನಕ್ಲಿಗೆ ಯಾನು ವಾಕಾರಣಗುಲ ನಿಖಲ ಪುದರ ಬಣ್ಣದಲ್ಲೇ ಪೂಜಿ ದಾಯೊಂದು ಕೆಂಡ ಎನ್ನ ಅಮ್ಮೇರ ಆ ಸಂಸ್ಕಾರ ಕೊಡ್ತೇನೆ ಎಂಕ ಯಾನೇ ತುಳುವ ಬೊಳ್ಳಿಯಾದಿಪ್ಪು ನಿರೂಪಣಾಗ್ರೇಸರಾದಿಪ್ಪು ಮದಿಪದ ಬಿರ್ಸಾದಿಪ್ಪು ತುಳುನಾಡದ ಜನಪದ ವಾಚಸ್ಪತಿಯಾದಿಪ್ಪು ಅಂತಾರಾಷ್ಟ್ರೀಯ ಮಟ್ಟೋಡು ನಡತನಂಚಿತ್ತಿನ ವಿಶ್ವ ತುಳು ಸಮ್ಮೇಳನ ಸಹಿತವಾದ ದುಬೈ ಬೆಹರಿನ್ ಕುವೈಟ್ ಇತ ಮಾತ ಕಡೆ ಓಲು ಮಾನಾದಿಗೆ ನಡತದಿಪ್ಪು ಇನಿತ ದಿನ FM-ದೊಂಜಿ RJ ಆದಿಪ್ಪು TV-ದೊಂಜಿ VJ ಆದಿಪ್ಪು ಏತೆ ಪ್ರಶಸ್ತಿ ತಿಕ್ಕದಿಪ್ಪು ಅವು ಎಂಚಿನ ಎತ್ತಂಡ್ಲ ದೈವ ಕ್ಷೇತ್ರದ ಬೇಲಿಡ್ದ ಪಿದೈ ಆ ಕ್ಷೇತ್ರದ ಉಲೈ ಬತ್ತಿ ಬೊಕ್ಕೋ ಯಾನ ದೈವದ ಚಾಕಿರಿ ಮಲಪನಂಚಿತ್ತಿನ ಒಂಜಿ ಪಂಬದೆ ಆದ ಇಪ್ಪೋಡು ಪಣಪನವು ಎನ್ನ ಅಮ್ಮೆರಿ ಎಂಕು ಕೊಡ್ತನಂಚಿತ್ತನ ಪಾಠ ಇನಿವರೆ ಮುಟ್ಟೋಗ್ಲವೆ ನಡಪ ಒಂದು ಬೈದೆ ಬಂದುಳೆ ಎನ್ನ ಬದುಕು ಅವೊಂಜಿ ರೀತಿದ ಸಮಾಜಗೊಂಜಿ ಪಾಠ ಇನಿ ಅವೇತೋ ಜನಕುಲು ಯೋಚನೆ ಮಲ್ಪೆರೆಂಡು ದಾದಕೆಂಡ ನೇಮ ಕಟ್ಟುನವು ಅವೊಂಜಿ ಕನಿಷ್ಠ ಸಮುದಾಯ ಅತ್ತಂಡ ನೇಮ ಕಟ್ಟುನ ಕೆಲೆಗೆ ಒಲ್ಲ ಮರ್ಯಾದಿಜ್ಜಿ ಅತ್ತಂಡ ಇನಿತ ದಿನ ಸಮಾಜಡು ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡಡು ಪುಟ್ಟುಂದಂಡ ಓಲ್ಲ ಗೌರವ ತಿಕ್ಕುಜಿ ಒಂದು ಪುರ ಪೊಕ್ಕಡೆ ಎಂದಿ ಮಲ್ತು ತೊಚ್ಪಾಯಿ ಎನ್ನ ಜೀವನಡು ಎನ್ನ 42 ವರ್ಷ ಪ್ರಾಯುಡು ಒಂದು ಪುರ ಸುಳ್ಳು ಮನುಷ್ಯಗೆ ಬಿಲೆ ತಿಕ್ಕುನು ಆಯನ ಜಾತಿಡತ್ತೆ ಮನುಷ್ಯಗೆ ಬಿಲೆ ತಿಕ್ಕುನು ಆಯನ ನಡತೆಡೆ ಆಯನ ಸಂಸ್ಕಾರಡು ಪನಪನವೇನೆ ಇನಿ ಆನ ತೆರಿಪಾವನಂಚಿತ್ತನ ಪ್ರಯತ್ನ ಮಲ್ತದಿತ್ತೆ ಎಂಕ್ ಕಣನೀರು ಬತ್ತುಂಡು ದಾದಕೇಂಡ ಸನ್ಮಾನ ಮಲ್ಪುನಗ ಎನ್ನ ಕಣ್ಣು ಜಿಂಜಿದು ಬತ್ತುಂಡು ಯಾನು ಎನ್ನ ಜೀವನಡು ಪ್ರಥಮವಾಯಿನಂಚಿತ್ತನ ಅವೇತೋ ಮುಟ್ಟುಳೆನ ಬಡತದಾದಿತ್ತುಂಡು ಎನ್ನ ಪ್ರದೇಶಡೆ ಎಂಗಲ ಊರುಡೆ ಸಂಸ್ಕಾರ ಭಾರತದ ಲೋಕಕಲಾ ವಿಭಾಗ ಪ್ರಮುಖ ಅದು ಇತ್ತಿನ ಯಾನೇ ಪ್ರಥಮ ಎಂಕಲ್ನ ಊರುಡು ಇನಿ ಯಾನ ಬತ್ತನಂಚಿತ್ತನ ಸಾದಿಡೆ ಎಂಗ ವಿಶೇಷವಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂದು ಅಧ್ಯಕ್ಷ ಪೀಠ ಬನ್ಪನವು ಮಾತೆರೆಗಳ ಗೊತ್ತಿಪ್ಪ ಅವು ಎಲ್ಲಿಯ ಮಿನೆ ಸ್ಥಾನತ್ತು ಅವು ಸರಸ್ವತಿನ ಪೀಠ ಅವು ಸಾಧಾರಣ ಒಂದು ಕ್ಯಾಬಿನೆಟ್ ದರ್ಜೆದ ಮಿನಿಸ್ಟರ್ನ ಒಂಜಿ ಪೋಸ್ಟ್ ಅವು ಒಂದು ನಂಕಿನ ಪ್ರಾಪ್ತಿಯಾದ ತಿಕ್ಕದನಂದಾಂಡ ಅವು ಖಂಡಿತವಾದ್ಲ ಯಾನ ಮಲ್ತಿನವತ್ತೆ ಎಂಕ್ ನಿರಂತರವಾದಿ ನನ್ನ ಪ್ರೀತಿ ಮಲ್ತೊಂದು ಬತ್ತನಂಚಿತ್ತಿನ ಕರಿಣ 7 ವರ್ಷತ್ತೆ ಒಂಜಿ 11 ವರ್ಷ ಪಿರಾಕಡೆ ಯಾನೋರ ಈ ಕ್ಷೇತ್ರಡು ದುಂಬ ಕಟ್ಟೊಂತಿನಾರೆ
ದೈವ ಮುಡದಾಯಿಗೆ ನೇಮ ಕಟ್ಟರೆ ಅವಕಾಶ ಕಲ್ಪಿಸದು ಕೊರಿಯರು ಮೂಲು ಜನಜ್ಜಿ ಪಣಪನ ನಿಲಿಟ್ಟು ಏನ ಲೆತ್ತೊಂಬತ್ತೇರು ಲೆತ್ತೊಂಬತ್ತದು ಏನ ಪ್ರಪ್ರಥಮವಾದ ಯಾನ ಸಿರಿಮುಡಿಯರ್ನ ಮುಡದಾಯನ ಆ ಮುಡದಾಯನ ವಲಸರಿ ಸೇವೆ ಏನ ಪ್ರಪ್ರಥಮವಾದ ನೇಮ ಕಟ್ಟದಿತ್ತೆ ಅಪ್ಪಗ ಈ ಊರದ ಕುಲು ಏನನ್ನ ಮಲ್ತೇನ ಚಿತ್ತನ ಮೋಕೆ ಎನ್ನ ಸಂಸ್ಕಾರನು ಗುರುತಿಸ ಚಿತ್ತನ ರೀತಿ ಐದು ಬೊಕ್ಕೋ ಇಮೇರಿ ಎಂಕ್ಲೆಗೆ ಆವು ಪಣಪನ ಚಿತ್ತನ ಪಾತ್ಯರನ ಪಂಡಿನಿ ಮಾತ್ರ ತಂದೆ ಕರಿನ 7 ವರ್ಷದ ದಿಂಚಿ ಇನ್ನು ಎಂಕ್ ಎನ್ನ ಅಪ್ಪೆ ಎಂಕ ಆ ಪ್ರೀತಿ ಕೊರೊಂದಿತ್ತೇರ ಆ ಪ್ರೀತಿ ಕನೀರ್ ತೋಟದ ಪ್ರತಿ ಒಂಜಿ ಜನ ಮಂದೆಲ ಎಂಕ್ ಕೊಡ್ತೇರೆ ಆ ಬಗೆಟ್ ಯಾನು ಏತ್ ಈ ನೆಲತ ಋಣ ಸಂದೈತ ಮಲ್ತನಲ್ಲ ಯಾರಂದು ಎನ್ನ ಜೀವನಡು ಪ್ರಪ್ರಥಮ ಸಾರ್ವಜನಿಕ ಸನ್ಮಾನ ಪ್ರಪ್ರಥಮವಾದ ಈ ರೀತಿಯ ಸಾರ್ವಜನಿಕ ಸನ್ಮಾನ ಆತಿತ್ತಂಡ ಅವು ಕನೀರ್ ತೋಟದ ಈ ನೆಲಟ ಹೊರತಾದ ಈತನಟ ಓಲ್ಲಾತುಜಿ ಎಂಕಿನ ತಿಕ್ಕಿನಂಚೆತ್ತನ ಈ ತಮ್ಮನ ಒಂದು ಎಂಕ್ ತಿಕ್ಕಿನಂಚೆತ್ತಿನ ರಾಜ್ಯ ಪ್ರಶಸ್ತಿ ಇರ್ದಿಲ್ಲ ಮಲ್ಲ ತಮ್ಮನ ಅಂದಿ ಅನಿ ಪೊರ್ತುಡ ಮಂಡೊಂದೆ ಯಾನ ಇತ್ತನೇಟ ಎನ್ನಿದಿತ್ತಿನಿ ಯಾನ ಕಾಲಿ ಮೂಲು ನೇಮ ಕಟ್ಟುನಾಯೆ ದೈವದ ಸಿರಿಮಡಿ ಹಿಡಿದು ಪೋಪುನಾಯೆ ಜನಕುಲು ಕಾಲಿ ನೇಮ ತೂಪನೆ ಪ್ರಸಾದದ ತಂಡು ಬೇರೆ ಪೋಪೇರು ಏನನ್ನು ಈತೆ ಎನ್ನಿದಿತ್ತೇರು ಮುರಣ ದಿನ ನಮ್ಮ ಮಾತ ಜವಣೇರು ಪುರುಷೋತ್ತಮನ ಸಹಿತವಾದ ಮಾತ ಜವಣೇರು ಪಂಡೇರು ಎಲ್ಲಂಜಿ ಬರಡು ಗೆಳೆಯರ ಬಳಗದ ಕಾರ್ಯಕ್ರಮ ಉಂಡು ಯಾನು ಎನ್ನಿದಿನದಾದ ಎಕಡೆ ಬನ್ನಾಗಲ್ಲ ಇಡೀ ಯಾನ ಮುಳುತುತುಜಿ ಅವಲುಂತುನಗ 10 ಜನ ಜವಣರಿತ್ತೇರು ಸರಿ ಆ 10 ಜನ ಜವಣೇರ ಮುಲ್ಪನೆ ಕುಲ್ಲದ ದಾದನ್ನ ಶಾಲು ಬರ್ದ ಕಡಪುಡಿರು ಇಂಚಿ ಬಂದಾಗ ತೂನಗನೇ ಎಂಕೊರ ತಿಗಲಡಿ 7 ಎಡಪಿನ ಒರುವಾಂಡೆ ಯಾನೆ ಮೂಲು ತುಯ್ಯ ಈತ ಮಲ್ಲ ಕಾರ್ಯಕ್ರಮನು ವ್ಯವಸ್ಥೆ ಮಲ್ತಿದ್ದಾರೆ ಎಂಗೊಂಜಿ ಆಶ್ಚರ್ಯ ಆಪುಂಡು ಈ ಊರದ ಜನಕ್ಕುಲು ಕಾಲಿ ಅಪ್ಪೆ ಮಲಯಾಳಿ ಚಾಮುಂಡಿನ ಮಾತ್ರ ಭಕ್ತಿ ಮಲ್ಪನತ್ತು ಅಪ್ಪೆ ವೈದ್ಯನಾಥನ ಅತ್ತನ ಬಂಟನ ಮಾತ್ರ ಭಕ್ತಿ ಮಲ್ಪನತ್ತು ಆ ದೈವಳಿಗೆ ತನು ಕೊರ್ಪು ನಂಚುತ್ತಿನ ಒಂಜಿ ಸಾಮಾನ್ಯುಡು ಸಾಮಾನ್ಯ ನಂಚುತ್ತಿನ ಒಂಜಿ ಚಾಕಿರ್ದಾಗಿಲ ಈ ನಮನ ಬೆಲೆ ಕೊರ್ಪರಂದಿತ್ತುಂಡ ಅವನಿಗೆಲ್ಲ ಮನಸ್ಥಿತಿ ಏತ್ ಮಲ್ಲ ಪಣಪನ ವಿಶಾಲ ಪಣಪನವೇನು ಯಾನ ಅರ್ಥ ಮಲ್ತ ನೋಡಪ್ಪಡು ಬಂದುಳೆ ಒಂದು ತುಳುವ ನೆಲತ ದೈವದ ಕೊಡಿಯಡಿತ ಪ್ರತಿ ಒಂಜಿ ನೇಮ ಕಟ್ಟವನ ಕೆಳಗೊಂದೊಂಜಿ ಪಾಠ ಅಂದಿ ಅನ್ನ ಪಣಪ ಕನೀರ್ ತೋಟೊಂದೊಂಜಿ ಪಾಠ ಎನ್ನ ಜೀವನಡು ಇತ್ತೆ ಎಂಕ್ ಎನ್ನ ಪಾತೆರ ಎಂಗ ನೆನಪಾಪು ನನ್ನ ಪುರುಷನ ಪಂಡ್ರೆಂಡು ಎಂಕಲ ಈ ಊರ್ದಕ್ಕಲ್ನ ಪ್ರೀತಿ ಈ ಊರ್ದಕ್ಕಲ್ನ ಒಗ್ಗಟ್ಟು ದೈವದ ಮಿತ್ತಿತ್ತಿನ ಚಿತ್ತನ ಶ್ರದ್ಧೆ ನಿರಂತರವಾದ ಮಲ್ಪನ ಚಿತ್ತನ ಸೇವೆ ಐತೊಟ್ಟಿಗೆ ಅಕ್ಕಲಿನಕ್ಕಲು ತೊಡಗಿಸವನ್ನಂಚಿತ್ತನ ರೀತಿ ಈ ಬಾಂಧವ್ಯನ ತೂನಗ ಈ ಊರುಡು ಬತ್ತಿನ ಚಿತ್ತನ ಮಲಮಲ್ಲ ಅಧಿಕಾರಿನಕ್ಕಲು ಇತ್ತೆ ದೇವರ ಪಾದ ಸೇರ್ದೇರು ನಾರಾಯಣನ ಚಿತ್ತನಕ್ಕಲು ದೇವರ ಪಾದ ಸೇರ್ದೇರು ಅಕುಲು ಮಾತಿರ್ಲ ಈ ಕ್ಷೇತ್ರದ ದೈವನ ಮಲ್ಪನ ಚಿತ್ತನ ಪ್ರೀತಿ ಐತೊಟ್ಟಿಗೆ ಮೂಲಿಪ್ಪನ ಚಿತ್ತನ ಮಲಮಲ್ಲ ಅಧಿಕಾರಿನ ಕುಲು ಸಮೇತ ಒಂಜಿ ಸಾಮಾನ್ಯ ಒಂಜಿ ಜನಕ್ಕುಲ್ಡೆಪ್ಪನ ಚಿತ್ತನ ಬಾಂಧವ್ಯ ಉನ್ನೇನು ತೂನಗ ಎಂಕಲ ಕನೀರ್ ತೋಟಡು ಇಲ್ಲು ಕಡದು ಕುಲ್ಲು ಗಾಂಧಿ ಎಂಕ ಮನಸ್ಸ ಹೊಂದಿತ್ತಂಡು ಯಾನ್ಲ ಮೂಲೆ ಒಂಜಿ ಈ ಪ್ರದೇಶದ ಸದಸ್ಯಾಪೆ ಪಣಪನ ಚಿತ್ತನ ಒಂಜಿ ಮನಸ್ಥಿತಿ ಎಂಕ ಬರ್ರೆ ಕಾರಣ ಆತಂಡೆ ಒಂದು ಇನಿ ಎಂಕ ಕೊರನಂಚಿತ್ತನ ತಮ್ಮನ ಒಂದು ಎಂಕ ಅಪ್ಪೆ ಇಲ್ಲದ ತಮ್ಮನ ಎಂಕ ಎನ್ನ ಅಪ್ಪೆ ಎಂಕ ಆ ರೀತಿದ ಸನ್ಮಾನ ಮಲ್ತೇರೆ ಆ ಒಂಜಿ ಸನ್ಮಾನ ಪಡೆಯ ಚಿತ್ತನ ಒಂಜಿ ಪ್ರೀತಿ ಎಂಕ ಆ ತಂಡ ಎಂಕ ಸಂತೋಷ ಅಂಡೆ ಬಂದುಳೆ ಈ ಪೊರ್ತುಡು ಯಾನಿಕ್ಕಳ್ಳ ಒಂಜಿ ಪಾತೆರ ಪಣ್ಪೆ ಯಾನು ಸತ್ಯ ಪಣ್ಪುಂಡೋ ಯಾನ ಈ ಒಂಜಿ ಎನ್ನ ದೇಹ ಪರಿಸ್ಥಿತಿ ಅತ್ತಂಡ ಯಾನೊಂಜಿ ಯೋಗಾಭ್ಯಾಸ ನಿರಂತರವಾದ ಎಂಕ್ ಆ ಮಲಯಾಳಿ ಚಾಮುಂಡಿನ ಆತ್ಮಲ್ಲ ಅಣಿಕಟ್ಟುದಾನಗ ಆ ಒಂಜಿ ಪುದೆ ತುಂಬುದಾನಗ ಎಂಕ್ ಒರವರ ಶರೀರ ಮರ್ಕಾಪುನಂಡು ಒರಾಪುಂಡು ಎಂಕ್ ಆ ನೇಮ ಕಟ್ಟದು ನನ್ನ ಈ ನೇಮ ಯಾನ ಕಟ್ಟುನ ಬಡಿಸಿ ಈ ಸರ್ತಿ ಯಾವು ನನ್ನ ಏರಡಲ ಬೇತೆ ನೇಮ ಕಟ್ಟಗ ಯಾವ ಒಂಜಿ ಓವಾನ್ಲೊಂಜಿ ದೈವದ ಕೆಲಸ ಮಲ್ಪುಗ ಒಂಜಿ ಮಲ್ತದು ಮೊಗಲುಂಟು ಇಪ್ಪುಗ ಅಂದವರ ಮನಸ್ಸಾಪುಂಡು ಅಂಡ ಪೂರ ಆದೆ ನಿಕ್ಕುಲು ಬತ್ತದಿರಿ ಊರ್ದಕ್ಕಲು ಮಾತ ಪ್ರೀತಿ ಮಲ್ಪನತುನಗ ಇಜ್ಜಿ ಬರ್ಪಿ ಸರ್ತಿ ಬತ್ತದ ಯಾನೇ ಕಟ್ಟೋಡು ಪಣಪನಂಚೆತ್ತನ ಒಂಜಿ ಭಾವನೆ ಎಂಕಾಪುಂಡು ದಾಯಕ ಎನ್ನಗ ಆ ಕಷ್ಟಲ ಆ ಒಂಜಿ ಪುದೆಲ ನಿಕ್ಕುಲು ಮಲ್ಪನಂಚೆತ್ತನ ಪ್ರೀತಿಡು ಎಂಕವು ಕರೆದು ಬೋಪುಂಡು ಎಂಕೊಂಜಿ ಸಂತೃಪ್ತಿ ಉಂಡು ಇನಿವರೆ ಮುಟ್ಟೋ ಎನ್ನ ಜೀವನಡು ಎನ್ನೊಂಜಿ ಪೊಪ್ಪ ಪನ್ನ ಪಾತೆರುಂಡು ದೈವದ ಕೊಡಿಯಡಿ ಪಣಪುನವು ಅವು ದೆಂಗುದು ಕುಲ್ಲುನ ಕಾಡು ಮಗ ಅವು ಕಜಿಪ್ಪುದ ಬಿತ್ತಿಲು ಮಗ
ಒವೇ ಕಾರಣಕ್ಕೆ ಅವನ ಕಡಪಡ ಏರೆಗಲ ಮನಸ್ಸಿಗೆ ಬೇನೆ ಮಲ್ಪಡ ಸಂಬಳದ ವಿಷಯ ಅತ್ತನ ವೈರೆಗಲ ಮನಸ್ಸಿಗೆ ಬೇನೆ ಮಲ್ಪಡ ಅಂದು ಪಂತೇರು ಎಂಕ್ ತೃಪ್ತಿಂಡು ಮೊಕ್ತೇಸರ್ನ ಕ್ಲುಲ್ಲರು ಇನಿವರೆ ಮುಟ್ಟೋ ಎಂಕ್ ಕೊಡ್ತೀನಂಚೆತ್ತನ ಸಂಬಳ ಕಮ್ಮಿ ಆತಂಡು ಅತ್ತಂಡ ಎಂಕನಿಕುಲು ಆ ವ್ಯತ್ಯಾಸ ಆತಂಡು ಈ ವ್ಯತ್ಯಾಸ ಆತಂಡು ಇನಿವರೆ ಮುಟ್ಟ ಯಾನ ಪಂತುಜಿ ಎಂಕೊಂಜ ತೃಪ್ತಿ ಉಂಡು ಐತೊಟ್ಟಿಗೆ ಮೂಲ ಆವಡಿತ್ತಿನಂಚೆತ್ತನ ಅವಶ್ಯಕತೆ ಬಗ್ಗೆ ಯಾನ ಪಂಡದು ಮಗತ್ತು ವರ್ಷಗಾನಗ ಮಾತ್ರ ತಯಾರ ಮಲ್ತದಿತ್ತೀರ ಶೌಚಾಲಯ ದಿಪ್ಪು ನನೊಂಜಾದಿಪ್ಪು ಬೊಕ್ಕೊಂಜಾದಿಪ್ಪು ಎಂಕಾಪನಂಚೆತ್ತನ ಕಷ್ಟಗು ಬೋಡಾಪನಂಚೆತ್ತನ ವ್ಯವಸ್ಥೆಯಲ್ಲಿನ ಭಾರಿ ಪೊರುಡು ಮಲ್ತೊಂತೇರಿ ಯಾನ ಪಂಡ್ಪುನೆ ಎಂಕ್ ಮೂರು ಯಾನ ಪುದರ್ ಪಂಡ್ಪುಜಿ ಪಂಡಂಡ ಮಾತೇರಿನ ಪುಗಾರಡಾಪುಂಡು ಮೂರು ಯಾನ ನೇಮ ಕಟ್ಟೆರೆ ಬತ್ತು ನಡೆ ಈ ಊರದ ಅಪ್ಪೆಲ್ಲು ಎರಡ ಪಂಡ್ಪುನಿ ನೆರೆ ಕರೆತ ಅಪ್ಪೆಲ್ಲು ಲೆತ್ತದು ನಿಕ್ ಗಂಜಿ ಬೇಯ್ಪದು ದೀತೆ ಮಗ ಈ ಬತ್ತದ ಗಂಜಿ ಉಂಡುದು ಪೋವಡು ಎಂಚಿನೊಂಜಿ ಪಾತೆರದುಲೆ ಎಂಕಲ್ನ ಅಮ್ಮ ಎಂಕಲ ಪೆರಾರ ಕ್ಷೇತ್ರದ ನೇಮ ಕಟ್ಟದು ಕಟ್ಟಗಡೆಗೆ ಎಂಗ್ಲಿನ ದಿರ್ತೊಂದು ಪೋಪನೆ ಆತ ಕಷ್ಟ ರಾತ್ರಿ ಸರುವಾಯನ ನೇಮ ಮನದಿನ ಮೂಜಿ ಕಂಟೆ ಮುಟ್ಟ ಹಾಕೊಂಡು ಅಮ್ಮ ದಿರ್ತೊಂದು ಪೋನಾಗ ಬಾಕಿ ದಕ್ಕಳ ಪನ್ಪುನೆ ಈ ಒಂಜಿ ಶರೀರದ ಮಿತ್ತಾಯಿನಂಚೆತ್ತನ ಪುದೆ ತೊಟ್ಟಿಗೆ ನೇಮದ ಪ್ರಕ್ರಿಯೆ ಆ ಬೇನೆ ಪೆದ್ದಿನಂಚೆತ್ತನ ಅಪ್ಪೆಗೆ ಮಾತ್ರ ಗೊತ್ತಾಪಿನ ಹೊರತಾದು ಬೇತೇರೆಗಳ ಗೊತ್ತಾಪುಜಿ ಕಾರದ ಗಗ್ಗರದ ಬತ್ತಿನ ತರತ ತಲೆಪಟ್ಟವರೆ ಮುಟ್ಟೋಗುಲ 24 ಕಟ್ಟ ಮೌನಗ ಉರಿವನಂಚೆತ್ತನ ಅರ್ಧರ ಕ್ವಿಂಟಾಲ್ ಗಟ್ಲೆದ ಪುದೆ ಒಂದಿನ ತುಂಬದು ತನ್ನ ಶರೀರನ ಗಾಣು ಕೊರ್ಪನಂಚೆತ್ತನ ಈ ಬೇನೆ ಪೆದ್ದಿನಂಚೆತ್ತನ ಅಪ್ಪೆಗೆ ಗೊತ್ತಾಪುಂಡು ಒಂದು ಪಣಪನ ಪಾತೆರ ಎನ್ನ ಅಮ್ಮ ಕಣ ನಿರ್ದೆತ್ತ ಪಂತಿನ ಪಾತೆರ ಉಂಡೆಂಗ್ಲ ಪೆರಾರ ನಕ್ಷತ್ರಡು ಅಂಡ ಇನಿ ಈ ಬೇನೆ ಕನೀರ್ ತೋಟದ ಪ್ರತಿ ಒಂಜಿ ಅಪ್ಪೆಲ್ಲೆಗಲ ಎನ್ನ ಬೇನೆ ಗೊತ್ತುಂಡುತ್ತಲೆ ಐಕಬಾಡದಿ ಆ ನಿಖಿಲೆಗೆ ಎನ್ನ ಮಲ್ಲ ಕೃತಜ್ಞತೆನ ಸಂದೈತ ಮಾಡ್ತೊಂಡ್ಬೆ ಯಾನು ಇನಿ ಮಲಯಾಳಿ ಚಾಮುಂಡಿ ಅಪ್ಪೆನ ಒಂಜಿ ನೇಮ ಕಟ್ಟು ನಾಯಾದು ಯಾ ನಿಖಿಲ್ಡ ಮಾತಿರಲ ವಿನಂತಿ ಮಲ್ಪುನೀತೆ ಯಾನು ನಿಖಿಲ್ ಮಲ್ತೆನಂಚೆತ್ತಿನ ಈ ಪೇಟಾದಿಪ್ಪು ಶಾಲಾದಿಪ್ಪು ಸನ್ಮಾನಾದಿಪ್ಪು ಒಂದು ಮಾತಿರದಲ್ಲ ಮುಖ್ಯವಾದ ಎಂಕ್ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ್ದಲ ಮಲ್ಲ ಎಂಕು ನಿಖಿಲು ಮಲಯಾಳ ಚಾಮುಂಡಿ ಅಪ್ಪನ ತಲೆಪಟ್ಟ ಕಟ್ಟದರ್ತುಲೆ 5 ಮಿತ್ತು ಸನ್ಮಾನ ಬೇತೆ ದಾಲತ್ ಮಲಯಾಳಿ ಚಾಮುಂಡಿ ಅಪ್ಪನ ತಲೆಪಟ್ಟ ಎಂಕ ಅವೇ ಸರ್ವಶ್ರೇಷ್ಠ ಎಂದ ಮಸ್ತ್ ಜನ ಪಂಡ್ರೆಂಡು ನನ್ನ ಅಕಾಡೆಮಿದ ಅಧ್ಯಕ್ಷರಾತಿರಿ ಕತ್ತಲ್ ಸರ್ ನೇಮ ಕಟ್ಟು ಜಿರದ ನಾನು ಖಂಡಿತ ಒಂದೇನು ಎನ್ನ ಶ್ವಾಸದ ಕಡಕ್ಷಣವರೆ ಮುಟ್ಟೋಗಲ 7ವರೆ ಮುಟ್ಟ ದೇವರ ಎಂಕ ತಾಕತ್ತು ಕೊರ್ಪೇರೆ ಶರೀರಗು ತಾಕತ್ತು ಕೊರ್ಪೇರೆ ತಾಕತ್ತಿಜ್ಜಿಂಡ ಮಲ್ಪೇರೆ ಅಪ್ಪುಜಿ ತಾಕತ್ತು ಕೊರ್ಪೇರೆ ಧರ್ಮದೈವಳು ತಾಕತ್ತು ಕೊರ್ಪೇರೆ ಆನಿವರೆ ಮುಟ್ಟ ಯಾನ ನೇಮ ಕಟ್ಟುವೆ ಯಾನ ಊರುಗ ಅರಸುಂದಣ್ಣ ಅಪ್ಪೆಗೆ ಮಗೆನೆ ಎನ್ನ ಮನಸ್ಸು ಎಂಕ ಭಾರಿ ಸಂತೋಷ ಕೊರ್ಪೇನೆ ಪಾತ್ರದ ಅಂತ ಕೆಂಡ ಯಾನ ನೇಮ ಕಟ್ಟು ನಾಯ ಆದೇ ಸೈಯೋಡು ಪಣಪನ ಚೆತ್ತನ ಎನ್ನ ಅಭಿಮಾನ ದಯಕೆಂಡ ಆತ ಎಂಕ ತೃಪ್ತಿ ನೇಮ ಕಟ್ಟು ನಿಟ್ಟುಂಡು ಸಂತೋಷ ಉಂಡು ಪಣಪಿನ ಪಾತ್ರೆ ಪಂಡೊಂದು ನಿಖಿಲ್ಡ ಮಾತಿರಲ ವಿನಂತಿ ಮಲ್ಪುನೀತೆ ಈ ಊರದ ಒಗ್ಗಟ್ಟಿನ ಇಂಚೆನೆ ಹೊರ್ತೊನ್ಲೆ ಈ ಊರದ ಒಗ್ಗಟ್ಟಿನ ಇಂಚೆನೆ ಹೊರ್ತೊನ್ಲೆ ಪ್ರತಿ ಒರಿಯನ ಕಷ್ಟ ಸುಖಕ್ಕೆ ನಿಖಲು ಭಾಗ್ಯಾಲೆ ನಮ್ಮ ಗೆಳೆಯರ ಬಳಗದ ಜವಣರಾದಿಪ್ಪು ಅತ್ತಂಡ ನಮ್ಮ ಓಂ ಶಕ್ತಿದ ಜವಣರಾದಿಪ್ಪು ಇನ್ನು ಬೇತೆ ಬೇತೆ ಸಂಘಟನೆಲು ಅಪ್ಪೆಲ್ಲಿನ ಸಂಘಟನೆ ನಿಖಲು ಪೂರ ಹೆಂಗೆ ಸನ್ಮಾನ ಮಲ್ತಾರೆ ಈ ಒಗ್ಗಟ್ಟು ನಂಗೆ ಭಾರಿ ಪ್ರಾಮುಖ್ಯ ನಮ್ಮ ಭೂಮಿದ ಮಿತ್ತ ಬದುಕಿಯ ನಂಡ ಹೆಚ್ಚ ಪಂಡ 30 40 50 ಅಜಿಪ ಒಂಜಿ 100 ವರ್ಷ ಬದುಕ ನಮ್ಮ ಬನ್ನಗ ಕನೈದಿನ ಲಜ್ಜಿ ಪೋನಗ ಕೊಡಪಿನ ಲಜ್ಜಿ ಅಪಂಡ ಶಾಶ್ವತವಾದ ನವಡ ಒರಿಯುವುದಾದಕ್ಕೆ ಎನ್ನಗ ಈ ರಡ್ಡಕ್ಷರ ಪ್ರೀತಿ ಒರಿಯೊರಿನ ಪ್ರೀತಿ ಮಲ್ಪನವು ಮೋಕೆ ಮಲ್ಪನವು ನಮ್ಮ ಮಾತೆರ್ಲ ಒಂಜೇ ಪಂಡದ ಬದುಕು ನಾವು ಅವು ಶಾಶ್ವತವಾದ ನಂಗೆ ಒರಿ ಉಂಡು ಬಂದುಳೆ ಐಕಬಾಡದ ಪಣಪನೆ ಈ ಒಗ್ಗಟ್ಟಿನ ಒರಿಪುಲೆ ಆಂಡ ಈ ನೆಲಟೊಂಜಿ ವಿಶಿಷ್ಟವಾಯಿನ ಚೆತ್ತನ ಕಾರ್ಣಿಕ ಉಂಡು ನಮ ಏತ್ತಮಲ್ಲ ಜನನಿ ನಿಕುಲಾದಿಪುಲೆ ಈ ಮಣ್ಣದ ಕಾರ್ಣಿಕದ ಶಕ್ತಿ ಆಯ್ನ ಚೆತ್ತಿನ ಆ ಮೂವೇರು ಚಿತ್ತುಳೆನ ದಂಟು ನಂಚಿತ್ತನ ಕೆಲಸ ಏರ್ಲ ಮಲ್ತಡ್ರಡೆ ಪಂಡದ ನೀ ಪೊರ್ತುಡು ಕೈ ಮುಗಿದ ನಟ್ಟೊಂದೆ ಈ ಮಣ್ಣದ ಆತು ಕಾರ್ಣಿಕೊಂಡು ಆತು ಶಕ್ತಿ ಉಂಡು ಅಂಚಿತ್ತಿನ ಶಕ್ತಿದ ನೆಲಟೆ ಬದುಕಿನಂಚಿತ್ತನ ಮಾತೆರ್ಲ ಧನ್ಯರು ಪಣಪಿನ ಪಾತೆರ ಪಂಡೊಂದು ನವ ಈ ವೇದಿಕೆಡೆ ಇರಿತ ದಿನ ನಮ್ಮ ಈ ಜಗತ್ತಿಗೆ ಬೊಲ್ಪು ಕೊರನಂಚಿತ್ತಿನ ಶ್ರೇಷ್ಠ ಸಂತೆ ತನ್ನ ಎನ್ಮ ವರ್ಷ ಪ್ರಾಯುಡು ಪೀಠಾಧಿಪತಿ ಆದಿತ್ತೊಂದು ಸಂಸಾರದ ಯಜ್ಞೋಪವೀತನ ಕರ್ತದೆ ಪೀಠಾಧಿಪತಿ ಆದಿತ್ತೊಂದು ತನ್ನ ಬದುಕಡು ದಾದ ಗೊಬ್ಬುನ ಪ್ರಾಯ ಎನ್ಮ ವರ್ಷ ಪ್ರಾಯ ಆ ಪೊರ್ತುಡು ಪೀಠಾಧಿಪತಿ ಆದಿತ್ತೊಂದು ಐನ ಪರ್ಯಾಯನ ಅಲಂಕಾರ ಮಲ್ತದೆ ಇನ್ನು ವಿಶ್ವಗುರುವಾದ ಮೆರೆದು
ಇನಿತ ದಿನ ಸಾಮಾನ್ಯುಡು ಸಾಮಾನ್ಯ ಜನಕ್ಲೆಲ್ಲ ತರ್ಕ ಪತ್ತದೆ ಮೋಕೆ ಮಲ್ಪನಂಚೆತ್ತನ ದಲಿತರು ದೀನರು ಪಣಪನಂಚೆತ್ತನ ಭೇದದಂತೆ ಮಲ್ಲಕುಲು ಪಾಪದ ಕುಲು ಪಣಪನಂಚೆತ್ತನ ಭೇದದಂತೆ ಇನಿ ಸಮಾಜಮುಖಿಯಾದ ನಡತಿನಂಚೆತ್ತನ ಶ್ರೇಷ್ಠ ಸಂತೆ ಈ ನಮನ ಬುಡ್ದು ದೇವರ ಪಾದ ಸೇರ್ದೇರೆ ಪರಮ ಪೂಜ್ಯ ಶ್ರೀ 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 ವಿಶ್ವೇಶ ತೀರ್ಥ ಶ್ರೀಪಾದಂಗಳವರು ಇನ್ನು ದೇವರನ ಪಾದ ಸಂದೇರೆ ಆಯ್ಕೆ ಬೋಡಾದು ಈ ಪೊರ್ತುಡು ನಿಗಲ ಕಾರ್ಯಕ್ರಮದ ನಡುಟು ನಿಗಲ ಅನುಮತಿ ದೆತ್ತೊಂದು ನಿಗಲ ಮಾತಿರ್ಲ ಒರವರ ಲಕ್ಕದುಂತೋಡು ಲಕ್ಕದುಂತದು ಆ ದಿವ್ಯಾತ್ಮಗೂ ಚಿರಶಾಂತಿನೇ ನಮ್ಮ ನಟ್ಟೋಡು ಆಯ್ಕೆ ಶಾಂತಿ ತಿಕ್ಕೊಂಡು ದಾಯಕೆಂಡ ಆರ ಅಂಚಿತ್ತಿನ ತಪಸ್ವಿ ಅಂಚಿತ್ತಿನ ಒಂಜಿ ಸಾಧಕೆ ಅಂಚಿತ್ತಿನ ಒಂಜಿ ಸಮಾಜಗ ಮಲ್ಲ ಕೊಡುಗೆ ಕೊಡ್ತಾನಂಚೆತ್ತನ ಪುಣ್ಯಾತ್ಮ ಆಂಡಲ ನಮಕ್ ಗುರು ಋಣ ಅಂದುಂಡು ಮಾತೃ ಋಣ ಪಿತೃ ಋಣ ಆಚಾರ್ಯ ಋಣ ಅಂದುಂಡು ಆ ಆಚಾರ್ಯ ಋಣನ ನಮ್ಮ ತೀರ್ಥ ಇರಬೋಡದು ಆ ಪೂಜ್ಯ ಆತ್ಮಗೂ ನಮ್ಮ ಚಿರಶಾಂತಿನ ಕೋರುಗ ಒಂಜಿ ನಿಮಿಷ ನಮ್ಮ ಮಾತಿರ್ಲ ಮೌನ ಪ್ರಾರ್ಥನೆ ಮಲ್ಪುಗ ಅಂದು ವಿನಂತಿ ಮಲ್ತೊಂಡ್ಬೆ. ಎನ್ನೊಂಜಿ ಬಾರಿ ಮಲ್ಲ ಕನ ಉಂಡು ಮಲಯಾಳಿ ಕೋಡದ ನೆಲಟ್ಟು ನಮಕ್ ಇತ್ತಿನ ಕುಲು ಏರ್ಲಜ್ಜಿ ಮಲ್ಲ ಕಾಸದ ಕುಲು ಏರ್ಲಜ್ಜಿ ನಮ್ಮ ಮಾತೆರ್ಲ ಬೆಂದು ತಿನ್ಪನಕುಲು ಆಂಡ ಇಜ್ಜ ಕೆಂಡ ನಂಗೆ ಅಪ್ಪೆ ಎತ್ಲ ಕೊಡ್ತಾಳೆ ಆ ಅಪ್ಪೆನ ಬಂಗಾರದ ಮುಗನು ಉದುವೆ ತರತ ಮಿತ್ ಸಿರಿಮಿಡಿದ ಮಿತ್ ಏರಡು ಪನಪನಂಚಿತ್ತ ಆಶೆ ಕತ್ತಲ್ ಸಾರನ ಉಂಡು ದಾಯಕೆಂಡ ನಮ್ಮ ಮಲಯಾಳಿ ಚಾಮುಂಡಿ ಅಪ್ಪೆಗೆ ಬಂಗಾರದ ಮುಗ ಆವಡು ಪನಪನಂಚಿತ್ತನ ಸಂಕಲ್ಪ ಕ್ಷೇತ್ರದ ಮುಕ್ತೇಶ್ವರನ ಪುರ ಮಲ್ತದರು ಮಾತೃ ಮಂಡಳದ ಮಲ್ತದರು ಆಯಿನಾತ ಬೇಗ ಆ ಅಪ್ಪೆನ ಬಂಗಾರಿನ ಮುಗನು ಆ ಏರು ನಂಚೆತ್ತನ ಭಾಗ್ಯ ಅವು ಎಂಕ್ ತಿಕ್ಕೊಡು ಅಜ್ಜನ ಅವೇನು ತೂಪು ನಂಚೆತ್ತನ ಭಾಗ್ಯ ನಿಖಲ ಕಣ್ಣಲೆಗೆ ಪ್ರಾಪ್ತಿಯಾವಡು ಆ ರುದ್ರಪಾದ್ಯದ ಸೋಮನಾಥ ದೇವೇರಿ ಮೂವರು ಸತ್ಯಳು ಅವೇನ ಅನುಗ್ರಹ ಮಲ್ತು ಕೊರಡು ಐತೊಟ್ಟಿಗೆ ಯಾನು ಈ ವೇದಿಕೆಡುಂತೊಂದು ಒಂಜಿ ಸಂದೇಶ ಒಂಜಿ ರಡ್ಡು ಪಾಲುಗು ಕೊರಪೆ ಒಂಜಿನ ದಾದಕೆನ್ನಗ ಅಸ್ಥಿರಂ ಜೀವಿತಂ ಲೋಕೆ ಲೋಕಡು ನಮ್ಮ ಜೀವಿತ ಅಸ್ಥಿರ ಅಸ್ಥಿರಂ ಪುತ್ರದ ಹರಸ್ಯ ಬಡಿದಿ ಜೋಕುಲು ಸಂಸಾರ ಪಣಪಿನ ಅಸ್ಥಿರ ಅಸ್ಥಿರಂ ಧನ ಯೌವನೆ ಪಣವು ಪದ್ದಿ ಬದುಕು ಭಾಗ್ಯ ಒಂದು ಅಸ್ಥಿರ ಲೋಕಡು ಸ್ಥಿರವೋ ಕೆನ್ನಗ ಧರ್ಮ ಕೀರ್ತಿ ದ್ವಯಂ ಸ್ಥಿರಂ ಧರ್ಮ ಮಾರ್ಗಡು ಸಂಪಾದನೆ ಮಲ್ತನ ಕೀರ್ತಿ ಎಪ್ಪಲ ಸ್ಥಿರ ಕಣೀರ ಕಟ್ಟಡ ಮುರನಿ ನೇಮ ಕಟ್ಟದ ಪೋಯೆ ಅಂಡ ಆ ಕಂಡ ಇನಿತ ದಿನ ನಮ್ಮವಾದಿಪ್ಪು ಇನಿತ ದಿನ ನಮ್ಮವಾದಿಪ್ಪು ಅಂಡ ಸಹಸ್ರಮಾನ ಕಾಲ ವರ್ಷ ಪಿರವುಗು ಪೋಯಂದಂಡ ಅವು ಏರ್ನ ಕೆಂಡ ಮಲಯಾಳಿ ಚಾಮುಂಡಿ ಅಪ್ಪೆನ ಅವು ನಮ್ಮ ವೈದ್ಯನಾಥನ ಅವು ನಮ್ಮ ಬಂಟನ ಅವು ನಂಗೆ ನೆನಪಿಪ್ಪಡು ಮಣ್ಣಿಡು ಮಣ್ಣಾದ ಪುಟದು ಮಣ್ಣಿಡು ಮಣ್ಣಾದ ಪೋಪನ ಕುಲ ನಮ್ಮ ನರಮಾನ ನಿಮಿತ್ತ ಪಗೆ ಇಪ್ಪು ಮರ ನರಮಾನ ನಿಮಿತ್ತ ದ್ವೇಷ ಇಪ್ಪು ಅಂಡ ದೈವದ ಮಿತ್ತ ನಂಗೆ ದಾದ ದ್ವೇಷ ದೈವ ನಂಗೆ ದಾದ ಮಲ್ದಂಡೆ ಎಲ್ಲದ ದಿನ ದಂಟದ ಬೂರು ನಂಡ ಅಪ್ಪೆ ಮಲಯಾಳಿ ಚಾಮುಂಡಿಂದ ನಮ್ಮ ಎಣ್ಣೆಯೋಡು ಸ್ವಾಮಿ ಸತ್ಯಳೆಂದು ಎಣ್ಣೆಯೋಡು ಹೊರತಾದ ಬೆತ್ತದಾಲ ಎಣ್ಣೆಯರ ಅಪ್ಪುಜಿ ಯಾನು ಮುಲ್ತುರ್ದು ಕೈ ಮುಗಿದ ನಟ್ಟನು ವಾ ಕಾರಣಗಳ ಆ ಮಣ್ಣದ ಮಿತ್ತ ಮಮಕಾರ ದಿಡ್ಡೋ ನಡೆ ಆ ಮಣ್ಣದ ಮಿತ್ತ ಮಮಕಾರ ದಿಡ್ಡೋ ನಂದೆ ಮಾಯದ ಮಿತ್ತ ಮಮಕಾರ ದಿಡ್ಡೋ ನಂದೆ ಅನ್ನು ವಿನಂತಿ ಮಲ್ತಣ್ಣು ಎಂಗಿನಿಕ್ಕಲ ದುಃಖ ಪುಣ್ಯಾನ ಪ್ರಪ್ರಪ್ರಮಾದ ವೈದ್ಯನಾಥನ ಸಿರಿಮುಡಿಯರ್ದು ನಮ್ಮ ಕಾಲಾದ್ದ ಉತ್ಸವಡು ವಲಸರಿ ಅವೇ ಕಂಡೊಡೆಯನ್ನು ಮಲ್ತದಿತ್ತೆ ಎನ್ನ ಸೇವೆ ಮಲ್ತಿತ್ತೆ ಆ ಖಂಡದ ವ್ಯಕ್ತಿಲ್ಡೆ ಯಾನು ಈ ಮುಖೇನ ವಿನಂತಿ ಮಲ್ತಣ್ಣು ದಯಮಲ್ತದೆ ಪತ್ತೆತ್ತ ನಡುಟು ಮುತ್ತಾದ ನೆಗತ ಬಲೆ ನಿಖಲ್ನ ಸಂಸಾರಗೂ ನಿಖಲ್ನ ಒಂಜಿ ವಂಶ ಪಾರಂಪರ್ಯದ ಪೀಳಿಗೆಗೆ ಆ ಅಪ್ಪನ ಆಶೀರ್ವಾದದೊಟ್ಟಿಗೆ ರುದ್ರಪಾದ್ಯದ ಸೋಮನಾಥ ದೇವರನ್ನ ಆಶೀರ್ವಾದ ಇಪ್ಪಡು ಒಂದು ಒವೇ ರೀತಿಯ ಭಯೋತ್ಪಾದನೆ ಎತ್ತಿ ಒವೇ ರೀತಿಯ ನೆರ್ಪಾಟಿಗೆ ಎತ್ತಿ ಒವೇ ರೀತಿಯ ಒತ್ತಡತ್ತೆ ಮನಪೂರ್ವಕವಾದ ನಿಸ್ಪೃಹರಾದ ಎಂಕುಲು ಓವುಲ ಶಾಶ್ವತತೆ ಈ ಲೋಕಡು ಶಾಶ್ವತ ತಂಡ ಸತ್ಯ ಧರ್ಮ ನ್ಯಾಯ ನೀತಿ ಒಂದು ಮಾತ್ರ ಶಾಶ್ವತ ಪಣಪನವೇನೆ ಎನ್ನಿದೆ ತೀರಾ ಕಟ್ಟಿದ ಆ ಮಲಯಾಳಿ ಕೊಡಿದ ಆ ಪುಣ್ಯ ಪರಂಪರೆನ ಒರಿಪೆರೆ ನಿಗುಲು ಕೈ ಜೋಡಿಸಲೇ ನಮ್ಮ ಮಾತೆರಲು ಒಗ್ಗಟ್ಟಾಕ ಪಣಪನಂಚೆತ್ತನ ಒಂಜಿ ಸಂದೇಶವನ್ನು ಈ ವೇದಿಕೆದ ಮುಖೇನ ಯಾನು ಸಂದೈತ ಮಲ್ಪೆರೆ ಆಕಳ ವಿನಂತಿ ಮಲ್ತೊಂದುಳೆ ಬಂದುಳೆ ಮಿತ್ತು ಬಿಂಡ ನಮ್ಮ ಮೋನೆಗೆ ಬೂರ್ನೊಂದು ಪಣ್ಪೇರು ಘಟದ ಬರಿ ಹಿಡಿದು ಬತ್ತಿನ ಸಮುದ್ರದ ಪುಡೆ ಮುಟ್ಟ 4 ರಾಜ್ಯದ ಭಕ್ತರು ಬರ್ಪೇರೆ ಅಕುಲು ಎನ್ನಿನ ನಿಜ ಪುಂಡು ಅವಕ್ಕೆ ಸಾಕ್ಷಿ ಅವಳು ಬರ್ಪನಂಚುತ್ತನ ಪರಕಿನ ಸಾಕ್ಷಿ ಅಂಡ
ನಮ್ಮ ಇಲ್ಲದ ಉಳೈದ ಪರಿಸ್ಥಿತಿ ಬೊಕ್ಕೊರಿ ಬಿರಲ್ ತೊಜ್ಪಾವನಲ್ಕ ಆಯಿರಬಲ್ಲಿ ಏರೆಡ್ದು 10 ಜನರ್ದತ್ತು ಬೆರಳಿನಿಕೆದ ನಿಲೆಟ್ಟು ಇನಿ ಹೊಸತ್ತು ಏತ್ಲ ಸೃಷ್ಟಿ ಮಲ್ಪೊಲಿ ಅಂಡ ಮೂಲನು ಸೃಷ್ಟಿ ಮಲ್ಪೇರ ಸಾಧ್ಯತೆ ಇಜ್ಜಿ ಮೂಲನು ಪಂದಾಯರ ಸಾಧ್ಯತೆ ಇಜ್ಜಿ ಇನಿ ಮೂಲ ಹೋಗ್ಕೆಂಡ ಸೋಮನಾಥ ದೇವರ ರುದ್ರಪಾದಿನ ಮೂಲ ಮಲಯಾಳಿ ಕೋಡಿಯ ಮೂಲ ಹೊರತಾದ ಹೊಸತ್ತು ನಿರ್ಮಾಣ ಮಲ್ತಂಡ ಮೂಲ ಆಯ್ರೆ ಅವು ಸಾಧ್ಯನೇ ಇಜ್ಜಿ ಅವು ಹೊಸತ್ತ ಆಪುಂಡು ಹೊರತಾದ ಆ ಪ್ರಾಕಟ್ಟದ ಬಾಪುಜಿ ಐಕಬೋಡಾದ ದೈವಾರಾಧನೆಗಳೊಂಜಿ ಸಂಕಲ್ಪ ಉಂಡು ಪ್ರಾಕೃತಿಕ ಶಕ್ತಿಗಳ ಆರಾಧನದ ವ್ಯವಸ್ಥೆ ಉಂಡು ದೈವಾರಾಧನೆಗೆ ಐತವೇ ಒಂಜಿ ಕಟ್ಟುಪಾಡುಂಡು ಆ ಕಟ್ಟುಪಾಡನ್ನ ಮೀರ್ದು ನಮ್ಮ ನಡತಂದಂಡ ಅವು ಕಟ್ಟುಪಾಡುಂದಾಪುಜಿ ಅವು ತೆಟ್ಟುಪಾಡುಂದಾಪು ಐಕಬೋಡಾದ ಈ ನಿಲಟ್ಟು ನಮ್ಮ ಮಾತೆರ್ಲ ಈ ಪ್ರದೇಶದ ಮಾತ ಜನಮಂದಡ ವಿನಂತಿ ಮಲ್ತೊನಡು ನಮ್ಮ ಬೀಲ ಪತ್ತೋಡು ವೈತ ಬೀಲ ಪತ್ತೋಡು ಕುದುರೆದ ಬೀಲ ಪತ್ತೋಡು ಕತ್ತೆದ ಬೀಲ ಬತ್ತಂಡ ಕತ್ತೆ ಟಕ್ಕ ತರ್ಪುಡು ಆಯ್ಕೆ ಮಾಡೋದೆ ಏಪಲ ಕುದುರೆದ ಬೀಲ ಬತ್ತೋಡು ಹೊರತಾದ ಕುದುರೆದ ಬೀಲ ಬತ್ತಂಡ ಒಂದು ಗುರಿ ಕೋಡಿ ಎತ್ತರ ಹಾಕೊಂಡು ಶತಶತಮಾನ ಕಾಲದ ಸಹಸ್ರಮಾನ ಕಾಲದ ಇತಿಹಾಸತ್ತಿನಂಚತ್ತನ ವಟವೃಕ್ಷದೋಪಾದಿದ ಸಾನ್ನಿಧ್ಯ ನಮ್ಮ ಮಲಯಾಳಿ ಕೋಡಿದ ಮಣ್ಣು ಇಂಚಿತ್ತಿನ ನೆಲಟ್ಟು ಸೇವೆ ಮಲ್ತಿನಂಚಿತ್ತನ ಎಂಕಿಲ ಧನ್ಯತೆ ಉಂಡು ಆ ಸೇವೆಯನ್ನು ತುಯಿನಂಚಿತ್ತನ ಧನ್ಯತೆ ನಿಖಿಲೆಗಳುಂಡು ಈ ಕ್ಷೇತ್ರದ ಮಿತ್ತೆ ಪ್ರೀತಿ ಭಕ್ತಿ ಶ್ರದ್ಧೆ ನಿರಂತರವಾದ ನಿಖಿಲ್ಡೆ ಪಡೆ ಏರೇರೆ ಮಲಯಾಳಿ ಚಾಮುಂಡಿ ಅಪ್ಪೆನ ಚಾಕಿರಿ ಮಲ್ಪನೆ ಅಲ್ಲಾತೆ ಚಾಕಿರಿ ಮಲ್ಪನೊಂದು ಅನ್ಪನೇನು ಹೊರತಾದ ಬೇತದಾಲತ್ತು ನಮಕ ಒಂಜಿ ಯೋಗ ಎಂಕೊಂಜಿ ನೇಮ ಕಟ್ಟುನ ಯೋಗ ಬೊಳ್ಗುಡೆ ಬತ್ತನಗಳು ಬೊಳ್ಗುಡೆ ಬತ್ತನ ಯೋಗ ಜೀಟಿಗೆ ಬತ್ತನಗಳು ಜೀಟಿಗೆ ಬತ್ತನ ಯೋಗ ನಿಖಿಲೆಗೆ ಖಂಡ ಕೆತ್ತುನ ಯೋಗ ಬೊಂಡ ಕಣಪಿನ ಯೋಗ ಯೋಗ ಚಾಕಿರಿ ಮಲ್ಪನ ಯೋಗ ಪ್ರತಿಯೊರಿಗಳ ಯೋಗ ಬೊಕ್ಕೊರಿಗೆ ತಿಕ್ಕಂದವು ಅಂಚೆತ್ತನ ಯೋಗ ನಂಗೆ ಪ್ರಾಪ್ತಿ ಆತಂಡೆ ಆ ಪ್ರಾಪ್ತಿ ಆಯನಂಚೆತ್ತನ ಯೋಗನು ನಮ್ಮ ಬದುಕಡೆ ಪಾಲನೆ ಮಲ್ತದ್ದು ದುಂಬದ ದಿನೊಕ್ಕಡೆ ಈ ಕ್ಷೇತ್ರದ ವರ್ಚಸ್ಸೆ ದಿಗ್ದಿಗಂತ ಎರಡು ಪಣಪುನ ಪಾತ್ರೆ ಪಂಡೊಂದು ಬಾರಿ ಪ್ರೀತಿಡ್ಲೇ ಇದ್ದಾರೆ ಸಾರ್ವಜನಿಕವಾಯನಂಚೆತ್ತನ ಸನ್ಮಾನ ಎಂಕ್ ಕೊರಿಯರು ಎಂಗ್ ಮಸ್ತ್ ಸಂತೋಷ ಅಂಡೆ ಒಂದು ಎಂಕು ತೆಕ್ಕಿನಂಚೆತ್ತನ ಸನ್ಮಾನತ್ತೆ ಒಂದು ಏನನ ಈ ಲೋಕದ ಬಳುಪುಗು ಕೊರನಂಚಿತ್ತನ ಅಪ್ಪೆಮ್ಮಗೆ ಕೊರನಂಚಿತ್ತನ ಸನ್ಮಾನ ಎಂಗೆ ವಿದ್ಯೆ ಕಲ್ಪೈನ ನುಪ್ಪು ಪಾಡಿನಂಚಿತ್ತನ ಪರಮ ಪೂಜ್ಯ ನಿರಂಜನ ಸ್ವಾಮಿಗಳಿಗೆ ತಿಕ್ಕಿನಂಚಿತ್ತನ ಸನ್ಮಾನ ಏನೋ ಉದ್ಯೋಗ ಕೊರನಂಚಿತ್ತನ ಗೌರವಾನ್ವಿತ ಸುಧೀರ್ ಪ್ರಸಾದ್ ಶೆಟ್ಟರಿಗೆ ತಿಕ್ಕಿನಂಚಿತ್ತನ ಸನ್ಮಾನ ಆತ ಮಾತ್ರ ಅತ್ತೆ ಒಂದು ನಿಗುಲೆಂಗೆ ಸನ್ಮಾನ ಮಲ್ತಿನತ್ತೆ ಒಂದು ಮಲಯಾಳಿ ಚಾಮುಂಡಿ ಅಪ್ಪೆ ಮೂವರು ಸತ್ಯುಳ್ನ ಪ್ರಸಾದ ಕೊರನಿಂದ ಎನ್ನೊಣಬೆ ಎನ್ನ ಜವಾಬ್ದಾರಿ ಹೆಚ್ಚಾಂಡೆ ನನ್ನ ನಿಖಲ ಮಿತ್ತಿನಂಚತನ ಋಣ ಬಂದ ಅವು ಅತಿ ಹೆಚ್ಚಾಂಡೆ ಎನ್ನ ಜೀವಮಾನ ಪೂರ್ತಿ ಎಂಕಿ ಏತು ಶಕ್ತಿ ಉಂಡ ಆತನೇಟ ಯಾನ ಅಪ್ಪೆನ ಸೇವೆ ಮಲ್ಪೆರೆ ನಿಗಲ ಅವಕಾಶ ಮಲ್ತು ಕೊರಡು ಪಣಪನ ಪಾತ್ರೆ ಪಂಡೊಂದು ಇನಿ ಈ ಒಂಜಿ ಪೊರ್ತುಡು ಯಾನ ಪೊರ್ತು ಕಡಿಸಿದ ಬತ್ತಿನಕ್ಕೆ ನಿಗಲು ಮಾಪ್ ಮಲ್ಪಡು ಯಾನ ಮುರಣಿ ಮುಲ್ತುರ್ದ ನೇಮ ಕಟ್ಟದ ಪೋಯಿನಾಯೇ ಸರಿಯಾದ 2 ಗಂಟೆ ಜೈಜಿ ನಿರಂತರವಾದ ಕಾರ್ಯಕ್ರಮ ಕೋಡದ ಕಾಂಡೆ 2 ಗಂಟೆಗೆ ಲಕ್ಕದೆ ಕಾಂಡೆ 3 ಗಂಟೆಗೆ ಬೆಂಗಳೂರಿಗೆ ಪೋಯೆ ಬೆಂಗಳೂರು ಪೋದು ಗೌರವಾನ್ವಿತ ಸಿಟಿ ರವಿಕಲ್ನ ಮುಖೇನ ಒಂದು ಕಾರ್ಯಕ್ರಮ ಅವಳಾಂಡ್ ಅಲ್ತರದ ವಿಮಾನದ ಬಚ್ಚೆ ಬತ್ತದೆ ಅಲ್ತರದ ನೇಮದಡೆ ಪೋಯಿನ ರಾತ್ರಿ ಪುಲ್ಯ ಮುಟ್ಟ ನೇಮ ಕಟ್ಟದೆ ಅಲ್ತರದ ಕಾಂಡೆ ಕಾರ್ಯಕ್ರಮ ಆದ ಬೇತೆ ಕಾರ್ಯಕ್ರಮ ಆದ ಪೇಜಾವರ ಶ್ರೀಕಳ ದರ್ಶನ ಆದ ಅಲ್ತ ಬರ್ತದೆ ಕಲಶ ಸ್ನಾನ ಮಲ್ತದೆ ಅಲ್ತರದ ಬಕ್ಕ ಮೂಜಿನ ಕಾರ್ಯಕ್ರಮ ಆದ ಒಂದು 4ನೇ ಕಾರ್ಯಕ್ರಮ ಆದ ಯಾನಿಡೆ ಬರಂದುಳ್ಳೆ ಒಂಜಿ ಗಳಿಗೆ ಜಪ್ಪೆರೆಂಕ ಅವಕಾಶ ತಿಕ್ಕದಿಜಿ ಅಂಡ ಈತ ಭಂಗ ಬತ್ತೇಳಿ ನಿಮ್ಮ ಮತ್ತಿನ ನಿದ್ರೆ ಕಷ್ಟ ಪೂರ ದೂರ ಅಂಡೆ ಒಂಜಿ ಪಾತೆರ ಮೇರು ಪಣ್ಣಕ್ಕೊಂಜಿತ್ತ ಪಾತೆರ ಪನ್ನಡಾಪುಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಆದ ತುಳು ಭಾಷೆನ ಎನ್ಮನೆ ಪರಿಚಯದಗೂ ಸೇರವಡು ಪಣಪಿನ ಪಾತ್ರೆ ಪಂತಿರು ಅವು ಎನ್ನ ಜವಾಬ್ದಾರಿ ಹತ್ತು ಬಂಡ ಎಂಚತ್ತು ಬಂಡ ಎನ್ನ ಜವಾಬ್ದಾರಿಯೇ ಅವು ಸುರುಕ್ಕಾದ ಅಧಿಕೃತ ರಾಜ್ಯ ಭಾಷೆ ಅವಡು ಎನ್ಮನೆ ಪರಿಚಯದ ಅವಡು ಅವು ಪ್ರತಿ ಒಂಜಿ ತುಳುವಪ್ಪನ ಜೋಕುಲ್ನ ಜವಾಬ್ದಾರಿ ಅವು ಎಂಚ ಜವಾಬ್ದಾರಿ ಪಣ್ಪೆಕೆಂಡ ಒಂದು 2014 ಇಸವಿ ಎಲ್ಲಂಜಿರ್ದ ಬಕ್ಕ 2020 ಇಸವಿ ಬರ್ಪುಂಡು ಆ 21 ಜನಗಣತಿ ನಡಪುಂಡು ಆ ಜನಗಣತಿ ನಡಪುನಾಗ ನಿಖುಲು ಮಾತಿರ್ಲ ಎಂಗಲ ಮಾತೃಭಾಷೆ ತುಳು ಒಂದು ಬರೆದು ನಮ್ಮ ಸಂಖ್ಯೆನ ವೃದ್ಧಿ ಮಲ್ತಡ ಕಡಾಖಂಡಿತವಾದ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆಪುಂಡು ಎನ್ಮನೆ ಪರಿಚಯದಾಯರೆ ಅವು ಗಟ್ಟಿ ಆಪುಣ್ಯ ನಿರಂತರವಾದ ಬೇಲೆ ಮಲ್ತೊಂದುಳ್ಳ
ದಾಯಕೆಂಡ ಈ ಪೊರ್ತುಡು ನಮ್ಮ ಮೊಕ್ತೇಸರ ಗಂಜ ಪಾತೆರಗರ ಬೆಂಗಲ ಗೌರವಾನ್ವಿತ ವೇದವ್ಯಾಸ ಕಾಮತೇರು ಬಂತೇರು ಮುಲ್ತ ಜಿಲ್ಲದ ಮಾತ ಎಮ್ಮೆಲ್ಲೆ ನಕಲಿನ ಯಾನು ಒಟ್ಟು ಮಲ್ಪೆ ಕತ್ತಲ್ ಸರ್ ಕಡ ಖಂಡಿತವಾದ ಅಧಿಕೃತ ರಾಜ್ಯ ಭಾಷಾ ನಮ್ಮ ಪ್ರಯತ್ನ ಮಲ್ಪುಗಾಂದ ಬಂತೇರೆ ಆಯ್ಕೆ ಪೂರಕವಾದ ಗೌರವಾನ್ವಿತ ಉಸ್ತುವಾರಿ ಸಚಿವರ ಆರ್ಲ ನಂಗೆ ಪಾತ್ರ ಕೊಡ್ತೇವೆ ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ಸಂಸದರು ಆರ್ಲ ಮುರಣಿ ನಮ್ಮ ಎನ್ಮನೆ ಪರಿಚಯದಗೂ ಸೇರವನ ಬಗಟ್ಟು ಆರ್ಲ ಪಾತ್ರ ಕೊಡ್ತೇವೆ ಶೋಭಾ ಕರಂದ್ಲಾಜೆ ಇನಿ ಕಾಂಡೆ ತೀಕಿನರ ಆರ್ಲ ಬಂಡಿರ ಕಡಾಖಂಡಿತವಾದ ಒಂದು ಅಧಿಕೃತವಾದ ರಾಜ್ಯ ಭಾಷಾ ಅವರ ನೆಕ್ಕ ಸಹಕಾರ ಉಂಟು ಮುಖ್ಯಮಂತ್ರಿಗಳ ಪಾತೆರ್ಗ ಅಂದ ಬಂತೇರೆ ಒಂದುವೇ ಮುಖ್ಯಮಂತ್ರಿಗಳು ಉಜಿರೆಡು ಬರ್ತಿನಂಚಿತ್ತನ ಕಾರ್ಯಕ್ರಮ ಆರೆ ಪಾತೆರ ಕಂತಿನಂಚಿತ್ತನ ಮಾಧ್ಯಮದ ಬಿತ್ತರ ತಿನಂಚಿತ್ತನ ಪಟ್ಟಿಂಡು ಯಾನು ಮುಖ್ಯಮಂತ್ರಿ ಆಯಂದಂಡಕ ಯಾನು ಖಂಡಿತವಾದ್ಲ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆ ಬಂಡು ಬನಂಚಿತ್ತನ ಪಾತೆರ ಕೊಡ್ತೇರೆ ಬಂದುಳೆ ಅಂಚಾದೆ ಇದು ರಾಜಕೀಯವಾಯಿನಂಚಿತ್ತಿನ ಒಂದು ಒಗ್ಗಟ್ಟಿನೆಟ್ಟುಬೋಡು ಐತೊಟ್ಟಿಗೆ ತುಳುವಪ್ಪೆನ ಮಾತ ಜೋಕುಲ್ಲ ಒಟ್ಟಾದೆ ಅಧಿಕೃತ ರಾಜ್ಯ ಭಾಷೆಯ ಪುನಕ ಒಂಜಿ ಸಂಗತಿದಾದ ಕೆಂಡ ಇಡೇ ಕನ್ನಡದ ಕಲು ಬತ್ತಿಪ್ಪರೆ ಬೆತೆ ಬೆತೆ ಊರ್ದ ಕಲು ಬತ್ತಿಪ್ಪರೆ ಮೂಲು ನಿಖಲ್ನ ಜೋಕಲು ಮೂಲು ಪುಟು ದಿಪ್ಪೇರು ಅಂಡ ಸಂಗತಿದಾದಗೆನ್ನ ಮಾತೃಭಾಷೆ ಕನ್ನಡ ಮಾತೃಭಾಷೆ ಕೊಂಕಣಿ ಕೊರ್ಬೇರು ಅತ್ತೆ ವಾ ತುಳುವನೆಲಟ ಬಿಡುದು ವಾ ತುಳುವನೆಲತ ಉಪ್ಪು ನೀರು ಪರ್ದು ವಾ ತುಳುವನೆಲತ ದೈವ ದೇವರನ್ನ ಆರಾಧನೆ ಮಲ್ತದನ ಅಂಚಾಯ ನಿರ್ಧಾರ ನಮ್ಮ ಮಾತೆಲ್ಲ ತುಳುವೆರೆಂದು ಬರಲಿ ದಾಯ ತುಳುವೆರೆಂದು ಬರಡು ಕೆಂಡ ಕನ್ನಡ ಭಾಷೆ ಉಂಡು ತುಲೆ ಕನ್ನಡ ಭಾಷೆ ರಾಜ್ಯ ಭಾಷೆ ಆತನ ಅಂಡ ಐಕ್ ಕ್ಯಾಲೆಂಡರ್ ಇಜ್ ಕೊಂಕಣಿ ಭಾಷೆ ರಾಜ್ಯ ಭಾಷೆ ಆತನ ತುಳೆ ಅಂಡ ಐಕ್ ಲಿಪಿ ಇಜ್ಜಿ ಐಕ್ ಕ್ಯಾಲೆಂಡರ್ ಇಜ್ಜಿ ಅಂಡ ಲಿಪಿ ಇತ್ತಿನ ಭಾಷೆ ಕ್ಯಾಲೆಂಡರ್ ಇತ್ತಿನ ಭಾಷೆ ದೈವ ಭಾಷೆ ತುಳು ಇನಿ ಓಡೆ ಮುಟ್ಟಕೆಂಡ ವೇದ ಭಾಷೆ ಆಯಿನಂಚೆತ್ತನ ಸಂಸ್ಕೃತಗೂ ಲಿಪಿ ಕೊರ್ತಿನ ಕುಲು ಹೇಳ್ಕೆಂಡ ಅವು ತುಳುವೆರೆ ತುಳು ಲಿಪಿಡಿ ಸಂಸ್ಕೃತದ ಪಠ್ಯ ಬರವಿ ನಿನಿಕ್ಕಲ ತೀರ್ಪೋಯಿನಂಚೆತ್ತನ ಪೇಜಾವರ ಶ್ರೀಕುಲು ಚಾಮುಂಡಿ ದೇವಸ್ಥಾನ ಇದರ ಆಡಳಿತ ಮುಖ್ಯಸ್ಥರು. ಪ್ರಥಮ ಬಹುಮಾನವಾಗಿ ಹೊಂಡಾ ಆಕ್ಟಿವಾ ಅದೃಷ್ಟ ಸಂಖ್ಯೆ ಇದೀಗ ಹೊಂಡಾ ಆಕ್ಟಿವಾ ಪ್ರಥಮ ಬಹುಮಾನ ಅದೃಷ್ಟ ಸಂಖ್ಯೆ ಈ ರೀತಿ ಇದೆ 0302 302 0302 ಪ್ರಥಮ ಬಹುಮಾನ ಹೊಂಡಾ ಆಕ್ಟಿವ್. ಆಡಳಿತ ಮುಖ್ಯಸ್ಥರವರಿಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇದೀಗ ಎರಡನೇ ಬಹುಮಾನ ವಾಷಿಂಗ್ ಮೆಷಿನ್. ಇದನ್ನ ದಯಾನಂದ ಜಿ ಕತ್ತಲ್ ಸರ್ ಅವರು ಅದೃಷ್ಟ ಚೀಟಿಯನ್ನ ಪರೀಕ್ಷಿಸ್ತಾ ಇದ್ದಾರೆ. ದ್ವಿತೀಯ ಬಹುಮಾನವಾಗಿ ವಾಷಿಂಗ್ ಮೆಷಿನ್ ಅದೃಷ್ಟ ಸಂಖ್ಯೆ ಈ ರೀತಿ ಇದೆ 385 0385 0385 385 ಎರಡನೇ ಬಹುಮಾನ ವಾಷಿಂಗ್ ಮೆಷಿನ್. ಇದೀಗ ಮೂರನೇ ಬಹುಮಾನ LED ಟಿವಿ. ಶಾರದಕ್ಕನವರು ಅದೃಷ್ಟ ಸಂಖ್ಯೆಯನ್ನು ಪರೀಕ್ಷಿಸ್ತಾ ಇದ್ದಾರೆ. ಮೂರನೇ ಬಹುಮಾನವಾಗಿ LED ಟಿವಿ. ಒಂದು 1277 ಅದೃಷ್ಟ ಸಂಖ್ಯೆ ಮೂರನೇ ಬಹುಮಾನ. ಭಾರಿ ಒಂದು ಎಡ್ಡ ಪಾತ್ರ ಪಂಡಿನ ಅಂಚಿನ ಶ್ರೀಯುತ ಜಿ ದಯಾನಂದ್ ಕತ್ತಲ್ ಸರ್ ಮೇರೆಗೂ ಎಂಕಲ್ನ ನಮ್ಮ ಮಳೆಯ ಚಾಮುಂಡಿ ದೇವಸ್ಥಾನ ಅಂಚನೆ ಎಂಕಲ್ನ ಮಾತಾ ಸಹಸಂಸ್ಥೆಯ ಪರವಾದ ಹಾರ್ದಿಕ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ಅಂಚನೆ ಈ ಒಂದು ಕಾರ್ಯಕ್ರಮಕ್ಕೂ ಬೈದಿ ಅಂಚಿನ ನಮ್ಮ ದೇವಸ್ಥಾನದ ಮಾತಾ ಮುಕ್ತೇಶ್ವರನಕ್ಲಿಗಳ ಈ ಒಂದು ಕಾರ್ಯಕ್ರಮ ಪರವಾದ ಅನಂತ ಸೋಲ್ಮೇಲೆ ಸಣ್ಣ ಒಂದು ಇಂಥ ಈ ಲಕ್ಕಿ ಡಿಪ್ದ ಎರಡನೇ ಪ್ರೈಸ್ ಯತೀಶ್. ಎರಡನೇ ಪ್ರೈಸ್ ಯತೀಶ್ ಪಂಪೋತುಡು. ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲ ಕಲಾಭಿಬಂಧುಗಳಿಗೆ, ಗೆಳೆಯರ ಬಳಗ ಹಾಗೂ ಶ್ರೀ ಮಲಯಾಳ ಚಾಮುಂಡಿ ದೇವಸ್ಥಾನ ಹಾಗೂ ಎಲ್ಲ ಸಂಘ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕ ವಂದನೆಗಳನ್ನು ಸಲ್ಲಿಸಿ ಸಭಾ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೀವಿ. ಜೈ ಹಿಂದ್, ಜೈ ಕರ್ನಾಟಕ.